ಕೀಲು ಕುದುರೆ ಇಂಚೆ ಮಾತ್ರ ಮೆರವಣಿಗೆ ಪೋಡು ಗೊಂಬೆಲೆ ಮಾತ್ರ ತುಪ್ಪ ಅಪ್ಪ ಈ ಗೊಂಬೆಲೆನ ಮುಖಾಂತರ ಜನಕ್ಕಲಿಗೆ ಮನರಂಜನೆ ಪುಟ್ಟವನಂಜನ ಕುಸಿರು ಪುಟ್ಟವನಂಜನ ಬೇಲೆ ಬಂದು ತುಪ್ಪನಾರು ನಮ್ಮ ಸುರೇಶ್ ಕುಲಾಲ್ ಬಿಟ್ಲದ ಸುರೇಶ್ ಕುಲಾಲ್ ಪನ್ಪನಾರು ಬೇರೆನ ಒಂಜಿ ಪರಿಚಯ ಮನರಂಜನೆ ಪ್ರಯತ್ನ ನಿಕ್ಲದು ಮುದಿ ಒಂದಲ್ಲ ಆರನ ಕಷ್ಟದ ಕತೆ ಕುಲಾದಿಪ್ಪು ಆರನ ಜೀವನ ಶೈಲಿ ಅದಿಪ್ಪು ಕೇವಲ ಗೊಂಬೆ ಬಳಗನ್ ಮಾತ್ರ ಅತ್ತು ಆರೊಂಜಿ ಕಲಾ ಸೇವೆನು ಸಂಪೂರ್ಣವಾದ ಕಲಾ ಸೇವೆನು ಬಂದದ್ದು ಬಂದ ಪುಟ್ಟನೆ ಪೂರ ಜೋಕುಲ ಕಲಾವಿದರು ಅದು ಪುಟ್ಟು ಬೇರೆ ಎಂಜಾದ ಬಂದ ಒಂಜಿ ಎಲ್ಲಿ ಜೋಕುಲು ಬತ್ತ ಬಿಡುಪ ಅಂದಿಪ್ಪ ಹೈಟ್ ಅಂದೆ ಐತ ಮನಸ್ಸು ನಾವು ಕಾರ ಬಸ್ ಪ್ರಕೃತಿ ಅದಾದ ಐತ ಮನಸ್ಸು ನೈನ್ ಬಿಡ್ಬೋದು ನೈನ್ ಎಂಚ ಬಿಡ್ಬೋದು ಗೊತ್ತಿದ್ದು ಕಲೆ ಪುಂಡ ನೈನ್ ಎಂಚ ತೋರ್ಪಡಿಸೋಡ ಜೋಕ್ಲೆ ಗೊತ್ತಿದ್ದು ಇಂಚಿನಿಂದ ಕಲೆಯನ್ನು ಬಂದು ನಾನು ಪತಿದು ಕಲ್ಪಾರ ಸಾಧ್ಯ ಅಜ್ಜಿಗೆ ಅವು ಆಯನ ನೆತ್ತಿರು ಬರ್ಪಂಚಿನ ಹುಟ್ಟುಡು ಬರ್ತ ಪಂಡ ಪೂರ್ವ ಜನ್ಮದಲ್ಲ ಇಪ್ಪು ಅದನ್ನ ಅಲ್ಲ ಗುರು ನೋಡ್ಬೋದು ನಮ್ಮ ತಪ್ಪು ವಂಚತ್ತು ಇಂಚ ಅನ್ಕೊಂಡ ಗುರುಗಳು ಎಲ್ಲ ಲೈಫ್ ಲಂಚನೆ ಕಲೆಯನ್ನು ನಮ್ಮ ಎಲ್ಲಿ ಹಿಡಿದು ಬತ್ತಿತ್ತಲ್ಲ ನಮಗೊಂದು ಅವಕಾಶ ಬರ್ಪು ಅವಕಾಶ ಇದ್ದಿಲ್ಲ ಅಂಡ ಒಂದು ಒಂದೊಂದು ಅಂದೆ ತೋರಿಸದ ಪ್ರೀತಿ ಮತ್ತು ತೋರಿಸದ ಕಲೆ ಇದ್ದು ಸತ್ತಂತೆ ನಮ್ಮ ತೋರಿಬಾರನ್ನ ಪ್ರೀತಿ ಇಲ್ಲ ತೋರಿಬಾರನ್ನ ಕಲೆ ಇಲ್ಲ ಪ್ರದರ್ಶನವನ್ನ ಕಲೆ ಇಲ್ಲ ಪ್ರದರ್ಶನವನ್ನ ಪ್ರೀತಿ ಇಲ್ಲ ಇತ್ತಿಲ್ಲ ಇಜ್ಜಲ್ಲ ಕಲೆ ಅಂಚೆನೆ ಎಂಕ್ ಎಲ್ಲ ಕಲೆ ಉಂಡು ಬಂದು ತೋರಿಪಾರ ಪಕ್ಕ ಎಂಕ್ ಸಾಧಾರಣ ಕೆಲವರು ಸೆಟ್ ಮನ್ಪಾಗ ಮೇಕಪ್ ಕೂಡ ಬೇತಾಕೆಲ್ಲ ಎತ್ತು ಅಂತ ಬೇತಾಕೆಲ್ಲ ಎತ್ತು ಮೇಕಪ್ ಮನ್ಪ ಅಂತ ಕೆಲವರು ಮೇಕಪ್ ಬಡ ರಾಜರ ನಿಖರ ಮೇಕಪ್ ಬಡ ಮನ್ಪ ಅಂತ ಅಪ್ಪಾಗ ಹರೀಶ್ ಕಟ್ಟೆ ಇಟ್ಲ ಅರೆ ನಾಟಕ ಆರ್ಟಿಸ್ಟ್ ನಾನು ನಾಟಕ ಫೀಲ್ಡ್ ಫಸ್ಟ್ ಸಾರ್ವಜನಿಕ ನಾಟಕ ಫೀಲ್ಡ್ ಕೊನೆ ಹರೀಶ್ ಕಟ್ಟೆ ಹರೀಶ್ ಕಟ್ಟೆ ನಮಸ್ಕಾರ ಮಾತಿರಲ್ಲ ಪಡ್ಪಿರ ಯೂಟ್ಯೂಬ್ ಚಾನಲ್ಗೆ ಮಾತಿರಲ್ಲ ಮೋಕೆಡೆ ಎದ್ಕೊಂಡಲೆ ಬಂದಲೆ ಮದೆತ್ತ ಎಡ್ಡೆ ವಿಚಾರನ ತೋರಿಪವನವೇ ನಮ್ಮ ಪಡ್ಪಿರ ಯೂಟ್ಯೂಬ್ ಚಾನಲ್ ಮದೆತ್ತ ಎಡ್ಡೆ ವಿಚಾರ ಬಂದಾಗ ವ್ಯಕ್ತಿ ಲುಪ್ಪೇರು ಜಾಗೆ ಲುಪ್ಪುಡು ಅಥವಾ ಮದಕ್ಕೆ ಹೋದ ಸೇರ್ನಂಜನ ಅವೇತೋ ವಿಚಾರ ಲುಪ್ಪು నేను ಮಾತ ನಮಗೆ ಎದುರ್ಕೊಂತ ತೋರಿಸ್ಪಾವುಡು ಪನ್ಮಂಜನ ಉದ್ದೇಶ ಒಂದು ನಮ್ಮ ಪಡ್ಪಿರ ಯೂಟ್ಯೂಬ್ ಚಾನಲ್ದ ಬೇರೆ ಮಂತದಲ್ಲ ಅಂಚಿತ್ತಿನ ಒಂದು ವಿಚಾರ ಬರ್ತದ್ದು ಇನ್ನು ವಿಟ್ಲ ಪರಿಸರ ಬರ್ತಲ್ಲ ಕಲಾ ರಸಿಕ ಆರ್ಟ್ಸ್ ಗೊಂಬೆ ಬಳಗ ಪನ್ಮಂಜನ ಒಂಜಿ ಕೂಟನ ಕಾಟೊಂದು ಒಂಜಿ ಕೀಲು ಕುದುರೆ ಇಂಚೆ ಮಾತ್ರ ಮೆರವಣಿಗೆ ಪೋಡು ಗೊಂಬೆಲೆ ಮಾತ್ರ ತುಪ್ಪ ಅಪ್ಪ ಈ ಗೊಂಬೆಲೆನ ಮುಖಾಂತರ ಜನಕ್ಕಲಿಗೆ ಮನರಂಜನೆ ಪುಟ್ಟವನಂಜನ ಕುಸಿರು ಪುಟ್ಟವನಂಜನ ಬೇಲೆ ಬಂದು ತುಪ್ಪನಾರು ನಮ್ಮ ಸುರೇಶ್ ಕುಲಾಲ್ ಬಿಟ್ಲದ ಸುರೇಶ್ ಕುಲಾಲ್ ಪನ್ಪನಾರು ಆರನ ಕಷ್ಟದ ಕತೆ ಕುಲಾದಿಪ್ಪು ಆರನ ಜೀವನ ಶೈಲಿ ಅದಿಪ್ಪು ಕೇವಲ ಗೊಂಬೆ ಬಳಗನ್ ಮಾತ್ರ ಅತ್ತು ಆರೊಂಜಿ ಕಲಾ ಸೇವೆನು ಸಂಪೂರ್ಣವಾದ ಕಲಾ ಸೇವೆನು ಬಂತಂದ್ರೆ ನಾಟಕ ಅದಿಪ್ಪು ಅದೆಲ್ಲ ಮೇಕಪ್ ಮನ್ಪಂಜನ ಬೇಲೆ ಅದಿಪ್ಪು ಮಾತ ಮಂತಂದ್ರೆ ಮಾತ ಎಂಚ ವಾ ರೀತಿಯಾದ ಮನ್ಪೇರು ನಮ್ಮ ವಿಚಾರನ ನಿಗಳದ ಮುದಿ ಒಂದಲ್ಲ ಹೋಯ್ ನಮ್ಮ ಚಾನಲ್ ಏರ್ ಮಾತ್ರ ಸಬ್ಸ್ಕ್ರೈಬ್ ಮಾಡ್ತಿದಾರ ಆಯ್ನಾದ್ ಬೇಗ ಸಬ್ಸ್ಕ್ರೈಬ್ ಮಾಡ್ಲಿ ಅಂಜನೆ ವಿಡಿಯೋ ಇಷ್ಟ ಅಣ್ಣ ಲೈಕ್ ಎಲ್ಲ ಇಪ್ಪಾಡು ಅನ್ನೋದು ಆಯ್ನಾತ್ ಮಾತೆಲ್ಲ ವಿಡಿಯೋನ ಸಂಪೂರ್ಣವಾದ ಪೂರ್ತಿಯಾದ ತಗೊಂಡು ಬಂದು ನಿಗಳ ಭಿನ್ನೆ ಬಂದವಲ್ಲ ಹೋಯ್ ವಿಚಾರದಲ್ಲಿ ಬಂದ್ರೆ ಇವಾಗ ಕಲಾ ರಸಿಕ ಆರ್ಟ್ಸ್ದ ರಸಿಕ ಗೊಂಬೆ ಬಳಗದ ಗುರ್ಕಾರ್ಲು ಆರೇನು ಏನು ತಗೊಂಡು ಪ್ರಂಜಿನ ನಮ್ಮ ಯಜಮಾನರು ನೋಡಿ ಸುರೇಶ್ ಕುಲಾಲ್ ನಮ್ಮ ಟಿಗಳೇರು ನಮಸ್ಕಾರ ಎಂಜೋಲ ಸುರಕಾದಗೆ ಸೌಖ್ಯ ದೇವರ ಇಟ್ಟು ಹಿರಿಯ ಆಶೀರ್ವಾದ ಸೌಖ್ಯ ಎಂಚ പോകുന്നുണ്ട് ಪೂರ ತೊಂದರೆ ಒಂದು ಸುರಕಾದಗೆ ಏನಂದ್ರೆ ಏತ ಎಂಚ ಇದತ್ತ ಜರ್ನಿ ಎಂಚ പോകുന്നുണ്ട് ಎಂಚ ಸುರುವಾಂಡ್ ಎಂಚ ಸುರುವಾಂಡ್ ಎಂಚ ಅಂದುಕೊಂಡ ನಾನು ಎಲ್ಲಿ ಅಪ್ಪನಾಗನೇ ಅದನ್ನ ಈ ಮಣ್ಣದ ಕೆಲಸ ಮಂತ ಮಣ್ಣದ ಕೆಲಸ ಮಂಡ ಸ್ಟಾರ್ಟಿಂಗ್ ಸುರುವಡ್ದ ಬೋರ್ಡ್ ಎಂಕ್ಲು ಎನ್ನ ಪಪ್ಪ ಭಯಂಕರ ಸ್ಟ್ರಿಕ್ಟ್ ಎಲ್ಲಿ ಅಪ್ಪನಾಗ ಪಪ್ಪ ಭಯಂಕರ ಸ್ಟ್ರಿಕ್ಟ್ ಅಂಚ ರೆಡ್ ಅಕ್ಕನಕ್ಲು ಎಲ್ಲಿ ಹಿಡ್ದು ಬೀಡಿಗಟ್ಟು ಅಂಚೆ ಪೋಂತೀರು ಅಣ್ಣನಕ್ಲು ತಿರುಮಲ್ಲ ಬೇಲೆ ಅಂಚೆ ಅಂದ್ ಪೋಯಿರು ಬುಕ್ಕೋರಿನ ಯಾನ್ ಎಂಕ್ ನಿದಗರ ತಗೊಂಡು ಗೊಬ್ಬರ ಪಪ್ಪ ಬಿಡೋದು ಲಾಸ್ಟ್ ದೇ ಅಂಚ ನಿದಗರ ತಗೊಂಡು ಗೊಬ್ಬರ ಪಪ್ಪ ಬಿಡೋದು ಜನ ಪಂಡ ಪಪ್ಪ ಮಸ್ತ್ ಇಷ್ಟ ಬೇತೆ ಜೋಕ್ಲೊಟ್ಟಿಗೆ ಸೇರಿದ ಹಾಲಾಪೇರು ಜೋಕ್ಲು ಅಂಚಿನ ಒಂಜಿ ಭಾವನೆ ಇದೆ ಬೇತೆ ಜೋಕ್ಲೊಟ್ಟಿಗೆ ಗೊಬ್ಬರ ಬಿಡೋದು ಜನ ಅವಾಗ ನಾನು ಒಬ್ಬಂಟಿ ಆದಿತ್ತೆ ಇಲ್ಲ ಎನ್ನೊಟ್ಟಿಗೆ ಗೊಬ್ಬನ ಜೋಕ್ಲಿ ಇರ್ಲ ಜನ ನಾನು ಒಬ್ಬಂಟಿ ಆದಿತ್ತೆ ಆ ಸಂದರ್ಭ ಈ ಗೊಬ್ಬನ ಎತ್ತುಗೊರಪ್ನ ಅಂಚಿನ ಶ್ರೀಮಂತಿಗೆ ನಮ್ಮ ಇಲ್ಲಲ್ಲಿಜ್ಜಾಂಡ್ ಗೊಬ್ಬನ ಎತ್ತುಗೊರೊಂದಿಜ್ಜಾಂಡ್ ಅಪ್ಪನ ಒಂಜಿ ಜಾತ್ರೆಗೆ ಬೋಡ್ಲ ಗೊಬ್ಬನ ಎತ್ತುಗೊರೊಂದಿಜ್ಜಾಂಡ್ ಅಂಚಿನ ಬಡತನ ಇತ್ತು ಅವಾಗ ಎತ್ತುಗೊರ್ನ ಪುಗ್ಗೆ ಪುಗ್ಗೆ ಎತ್ತುಗೊರ್ನ ಅವು ಮಾತ್ರ ಜಾತ್ರೆ ಬಂದಾಗಡೆ ಬ್ಲಾಸ್ಟ್ ಎತ್ತು ಜಿಲ್ಲೆ ಎತ್ತುದಿಜ್ಜಾಂಡ್ ಅಚ್ಚ ಗೊಬ್ಬನ ದೆಪ್ಪರ ಕಾರು ದೆಪ್ಪಡ ದೆಪ್ಪನ ಆಸೆ ಇತ್ತು ದೆಪ್ಪರ ಕಾಸಿಜ್ಜಾಂಡ್ ಅವಾಗ ಈ ಮನ್ನುಡು ಮಲ್ತಂತಾನೆ ಕಾರು ಬಸ್ ಪೂರ ಮನ್ನುಡು
ಮಲ್ತದು ಐಟ ಗೊಬ್ಬ ಅಂತ ಅವು ಎಂಕ್ ಬೇಸಿಕ್ ಒಂಜಿ ಏನು ಪುರ ಮಲ್ಪರೆ ಮುಂದುವರಿದು ಒಟ್ಟಿಗೆ ಕಲೆಯನ್ನು ಮನ್ಪು ನಾವು DVG ಫಲ್ನೆಗಾನೆ ಹುಟ್ಟುತ್ತಲೇ ಎಲ್ಲಾ ಮಕ್ಕಳು ಕಲಾವಿದರಾಗಿ ಹುಟ್ಟುತ್ತಾರೆ. ಅವರಿಗೆ ಸರಿಯಾದ ಪ್ರೋತ್ಸಾಹ ಇಲ್ಲದ ಕಾರಣ ಬೆಳೆಯುತ್ತಾ ಅದನ್ನು ಕಳಕೊಳ್ಳುತ್ತಾರೆ. ಬಂದ ಪುಟ್ಟನಾಗನೆ ಪೂರ ಜೋಕುಲ ಕಲಾವಿದರ ಹುಟ್ಟುಬೇರೆ ಎಂಜಾದ ಬಂದ ಒಂಜಿ ಎಲ್ಲಿ ಜೋಕುಲು ಬತ್ತ ಬಿಡುಪ ಅಂದಿಪ್ಪ ಹೈಟ್ ಐತ ಮನಸ್ಸಿದಾದ್ರೆ ನಾವು ಕಾರ ಬಸ್ ಪ್ರಕೃತಿ ಅದಾದ ಐತ ಮನಸ್ಸು ಬಿಡುಪ ಎಂಚ ಬಿಡುಪವರು ಗೊತ್ತಿಪ್ಪ ಕಲೆ ಪುಂಡ ಎಂಚ ತೋರ್ಪಡಿಸೋಡ ಜೋಕ್ಲೆ ಗೊತ್ತಿಪ್ಪ ಇಂಚ ಅಂದ ಇತ್ತ ಲೆಕ್ಕ ಗೂಗಲ್ ಒಂದು ಪುರ ವ್ಯಾಲೆ ಇದ್ದಾನೆ ನಾನು ಪ್ರತಿ ಪೇಪರ್ ಬತ್ತನ ಚಿತ್ರಣ ಪೂರ ಕಟ್ ಮಾಡ್ತೀವಿ ಅಂತೆ ಪ್ರತಿ ಕಾರ್ ಬತ್ತನಿಲ್ಲ ಶೋ ಕಟ್ ಮಾಡ್ತೀನಿ ಕಾರ್ ಕಟ್ ಮಾಡ್ತೀವಿ ದೇವ್ರ ಚಿತ್ರ ಬತ್ತನ ಸೈಡ್ ಔಟ್ಲೈನ್ ಪೂರ ಕಟ್ ಮಾಡ್ತೀನಿ ಪುಸ್ತಕ ಕಾಣ್ತಾವನೆ ಇಂಜಿನಿಯರಿಂಗ್ ಮಾಡ್ತು ಅಂತೆ ಎಂಕ್ ಮಾಮೂಲಿ ಪೂರ ಜೋಕ್ಲೆ ಇತ್ತಲಾಗ ಎಂಕ್ಲ ಈ ಗೊಂಬೆ ಅಂತ ಬಂದ ಮಸ್ತ್ ಆಗ್ತದೆ ಮಸ್ತ್ ಖುಷಿ ತೂಯಿನ ಗುಡ್ಲೆ ಮೆರವಣಿಗೆ ಅಲ್ಪ ಗೊಂಬೆ ರೂಪನೆ ಟ್ಯಾಬ್ಲೆಟ್ ರೂಪನೆ ನಾಟಕದ ರೂಪನೆ ಇವ್ರ ಭಯಂಕರ ಮಸ್ತ್ ಇಂಟ್ರೆಸ್ಟ್ ಇತ್ತು ಇಲ್ಲಿ ಅದೇ ಗೊಂಬೆಗಳ ಬಗ್ಗೆ ಮಸ್ತ್ ಇಂಟ್ರೆಸ್ಟ್ ಇತ್ತು ಕಲರ್ ಕಲರ್ ಮಸ್ತ್ ಫೇಮಸ್ ಕಲರ್ ರಮೇಶನ್ ಟೀಮ್ ಬಾರಿ ಅದ್ ಆಯ್ತು ಅದನ್ನ ಪೇಪರ್ ಆರ್ಟಿಕಲ್ ಪೂರ ಬರೋದನ್ನ ಹಾಕಲ್ಲ ಗೊಂಬೆದ ಬಗ್ಗೆ ಐನ್ ಕಟ್ ಮಾಡ್ತಿದ್ಯೋ ಅಂತ ಕಟ್ ಮಾಡಿ ಬೆತ್ತಿಯೋ ಅಂತ ಬೆತ್ತಿದು ಬೆತ್ತಿದೊಂದು ಪೇಪರ್ ಕೂಡ ಅಂತ ಬಟ್ ಅಂಚನೆ ಮಲ್ತಂತೆ ಪ್ರಯತ್ನ ಮತ್ತೆ ಅಂಚನೆ ಮಲ್ಪರೆ ಮನ್ನೆಡು ಮಲ್ತದು ಐನೇ ತೂದು ಅಂಚನೆ ಮಲ್ಪರೆ ಪ್ರಯತ್ನ ಮತ್ತೆ ಫಸ್ಟ್ ಮನ್ನೆಡೆ ಮನ್ಪೋಡು ಇತ್ತಲ್ಲ ನಮ್ದು ಅದನ್ನ ಮಲ್ಪೋಡು ಫಸ್ಟ್ ಮನ್ನೆಡೆ ಅಂಚೆ ಮನ್ನೆಡು ಮಲ್ತಂತೆ ಐಕ್ ಬೇಕಾ ಪೇಪರ್ ಕೋಟಿಂಗ್ ಕೊಡ್ದು ಅಂಟದು ಪೇಪರ್ ಅಂಟದು ಗೊಂಬೆ ಮಂತದು ಫಸ್ಟ್ ಒಂದು 7ನೇ ಕ್ಲಾಸ್ ಇಪ್ಪನಾಗ ಶಾಲೆದೊಂದು ಫಂಕ್ಷನ್ ಯೂಸ್ ಮಂತೆ ಅವು ಹಿಡ್ದಕ್ಕ 9th 8th ಬಂದಾಗ ಕೂಡ ಒಂಚೂರು ಜಾಸ್ತಿ ಮಂತದು ಒಂದು 10 ಗೊಂಬೆ ಮಂತದು 8th ಒಂಜಿ ಶಾಲೆ ಪ್ರೋಗ್ರಾಮ್ ಕೊರಿಯ ಹೈಸ್ಕೂಲ್ ಅವು ಹಿಡ್ದಕ್ಕ 9th ಬಂದಾಗ ಒಂದು ಕೀಲ್ಗುದ್ರೆ ಟೀಮೇ ಮಂತೆ ಕೀಲ್ಗುದ್ರೆ ಟೀಮೇ ಮಂತದು ನನ್ನೇ 9th ಕೀಲ್ಗುದ್ರೆ ಟೀಮೇ 2999 ಅಪ್ಪಾಗ ಜೋಕ್ಲಾಟಿಗೆ 2000 ಸರಿ ಬಂದಾಗ ಸರಿಯಾಗಿ ಪುದರ್ ಮತ್ತದಿದ್ದು ರಸಿಕಾ ಗೊಂಬೆ ಬಳಗಂದಿಗೆ ರಸಿಕಾ ಗೊಂಬೆ ಬಳಗ 10ನೇ ಕ್ಲಾಸ್ ರಸಿಕಾ ಗೊಂಬೆ ಬಳಗಂದಿದ್ದು ಸರಿಯಾಗಿ ನಂಗೆ ಟೀಮ್ ಅಂತದ್ದು ಪ್ರೋಗ್ರಾಮ್ ಕೊರಿಯ ವಿಟ್ಲ ಅಯ್ಯಪ್ಪನ ಜಾತ್ರೆಗೆ ಪ್ರೋಗ್ರಾಮ್ ಕೊರಿ ಸುರುತ ಎನ್ನ ಪ್ರೋಗ್ರಾಮ್ ಅಂತ ಆ ನೆನಪು ಬೇಡ ಇದು ದೇವರ ಅಯ್ಯಪ್ಪನ ದಯಕ್ಕೆ ಹಿರಿಯಗಳ ಆಶೀರ್ವಾದ ತಿರುಗುದೂತಜ್ಜಿ ಇನಿ ಮಹಾರಾಷ್ಟ್ರದಂಚಿನ ಈ ವಿಟ್ಲ ಗ್ರಾಮೀಣ ಪ್ರದೇಶ ಇರೋದು ಮಹಾರಾಷ್ಟ್ರದಂಚಿನ ನಿಮ್ಮಲ್ಲ ಪೇಂಟೆಡ್ ಕಾರ್ಯಕ್ರಮ ಕೊಡ್ಪುನ ಸೌಭಾಗ್ಯನ ದೇವರು ಅದು ಕೊಡ್ತೀರಿ ಅಂಚ ಆ ನೆನಪು ಮಾಡೋದು ವಿಟ್ಲ ಅಯ್ಯಪ್ಪನ ಜಾತ್ರೆಗೆ ಆನಿರ್ದು ಇನಿ ಮುಟ್ಟ ಪ್ರತಿ ವರ್ಷಲ ವಿಟ್ಲ ಅಯ್ಯಪ್ಪ ಜಾತ್ರೆಗೆ ನಮ್ಮ ಕಲಾರಸಿಕಾರ್ಸ್ ವಿಟ್ಲ ಇರ್ದು ಅಯ್ಯಪ್ಪನ ಬೇಟೆ ಸವಾರಿದ ಉತ್ಸವ ನಮ್ಮ ಕಲಾರಸಿಕಾರ್ಸ್ ವಿಟ್ಲ ಇರ್ದು ಕೀಲುಗುದ್ರೆ ಸೆಟ್ ಉಚಿತವಾದ ಸೇವೆ ಕೊಡೋದಿಲ್ಲ ಹಾಗಾಗಿ ನಮ್ಮ ಕಲಾವಿದರಿಗೆ ಆತ್ಮ ಸಂಬಳ ಕೂಡ ನಮ್ಮ ಎನ್ನ ಕೈದು ಕೊಡ್ತಾರೆ ಹೊಲಸದ ಪೂರ ಟೆಂಪಲ್ ಹಿಡಿದು ಕೊಡ್ತಾರೆ ಒಣ ಚಾತಿನ ಟೆಂಪಲ್ ಹಿಡಿದು ಕೊಡ್ತಾರೆ ಬಾಕಿ ಪೂರ ಎನ್ನ ನೆಟ್ಟು ಕೊಡ್ತಾರೆ ಅಂಚೆ ವರ್ಷ ಅಲ್ಲ ಕಾರಣ ವರ್ಷ ಒಂದು ಎಂಗ್ಲ 25ನೇ ವರ್ಷ ಅಂಚೆ ಬೆಳ್ಳಿ ಹಬ್ಬದ ಕಾರ್ಯಕ್ರಮ ಕೊಡೊಂದು ಬಾರಿ ಆಸೆ ಇಡಲ್ಲ ಬೇರೆ ತವೇರಿಂದ ಅಂಚೆ ಕರ್ನ ವರ್ಷ ವಿಟ್ಲ ಅಯ್ಯಪ್ಪನ ಜಾತ್ರೆಗೆ 25 ವೇಷ ಬಾರ್ದ 25 ವೇಷ ಬಾರ್ದು ಒಂದು ಪ್ರೋಗ್ರಾಮ್ ಕೊಡ್ತಾರೆ ವಿಟ್ಲದು ಬಾರಿ ಮಲ್ಲ ಮೆರವಣಿಗೆ ಒಟ್ಟಿಗೆ ನಾಟಕದ ಬೇಸಿಕ್ಲ ಒಂದು ನಾಟಕ ಲಂಚಿನಿ ಎಲ್ಲಿ ಪುನಗ ಮುಲ್ಬನಿ ಕವಿತಾ ಚಿತ್ರಮಂದಿರ ಅಂದಿತ್ತು ಅಂಚ ಇಲ್ಲ ಪಿಕ್ಚರ್ ಮಾತ್ರ ಬಂತಾರೆ ಪಾಂಡ್ಲರ ಅಂಚ ಅಪ್ಪಾಗ ಆ ಟೈಮ್ ಒಂದು ಶಬರಿಮಲೆ ಅಯ್ಯಪ್ಪ ಸ್ವಾಮಿ ಅಂತ ಪಿಕ್ಚರ್ ಬರ್ತಿತ್ತು ಬಾರಿ ಮನಸ್ಸಿಗೆ ನಾಟಕ ಇರ್ತೇನೆ ನಾ ಪಿಕ್ಚರ್ ಅಂಚ ಪಿಕ್ಚರ್ ಬರುವಂತ ಮತ್ತು ಯಾನು ಎಂಗಿಲ್ಲ ಬೀಜದ ಮರ ಇರ್ತೀನಿ ಒಂಚೂರು ಎತ್ತರ ಕಟ್ಟದಲಕ್ಕೆ ಅದು ಮತ್ತೆ ಇರ್ತೀನಿ ನೈಸರ್ಗಿಕ ಅವೇ ಐನ ಕಟ್ಟದಲಕ್ಕೆ ಇರ್ತೀನಿ ಆಯ್ತು ಅಡಿಟ್ಟು ಯಾನು ವಾಪಸ್ ಅವೇ ನಾಟಕ ಮಲ್ಪಾರ ಇರ್ತೀನಿ ಕೂಡ ಅಂಚ ಬೀಜ ಇಟ್ಟೊಂದು ಎಣ್ಣೆ ಹಂಗೆ ಅಪ್ಪಗವರು ಗೊತ್ತಿದ್ದ ದಾದಾ ಇತ್ತ ಗೊತ್ತಾಗ ದಾದಾ ಅಂಚ ಪಿಕ್ಚರ್ ಬಂತು ಅಂತೆ ಆಟಕ್ಕೆ ಬಂದ ಮತ್ತೆ ವಾಪಸ್ ಆಟದಲ್ಲಿ ಅನುಕರಣೆ ಬಂತು ನಾಟಕ ಮತ್ತೆ ಒಬ್ಬ ಸಭೆ ವಿಜಯ ಬಂತು ಅಂತೆ ಅಂಚ ಇಜವರ ಜೀವನ ನಡುತ್ತೇನೆ ಅವಿಡದಕ್ಕ ದುಂಬತ್ತದು ಈ ಕಾಸ್ಟ್ಯೂಮ್ ಪೂರ ಡ್ಯಾನ್ಸ್ ಕಾಸ್ಟ್ಯೂಮ್ ಬೋರ್ಡ್ ಹಾಕೊಂಡು ಎಂಕ್ಲೆಗಳ ಕೆಲವು ಕಾಸ್ಟ್ಯೂಮ್ ಬೋರ್ಡ್ ಹಾಕೊಂಡು ತಿಂಚಾನ್ ಮಸ್ತ್ ಸಪೋರ್ಟರ್ಸ್ ಇರ್ತಾರೆ ಮಸ್ತ್ ಸಪೋರ್ಟ್ ಕೊರಿಯರ್ ಅವ್ರದಾಗ್ಲಿ ಪೂರ ಅದು ತೀರ್ಪು ಕುಸುಮಕ್ಕ ಪಂಡದಿತ್ತು ರಾಮಣ್ಣ ಕೃತಿನ ಅಮ್ಮ ಕೃತಿ ಬಾಳೆ ಅದು ಮತ್ತೆ ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ ಎಂಕ್ಲೆ ಏನಂಜಿ ಫಸ್ಟ್ ಆಫ್ ಮೇಕಪ್ ಮಂತನೆ ಪೂರ ಆ ಬಾಲೆನೆ ಪಂಡ ಸ್ಟಡಿ ಒಂದು ಅಂಚ ಮಸ್ತ್ ಸಪೋರ್ಟ್ ಅರ್ ತೀರ್ಪು ಅಂಚ ಕುಸುಮಕ್ಕ ಪಂಡದು ಒಟ್ಟಿಗೆ ಮಸ್ತ್ ಜನ ಸಪೋರ್ಟ್ ಮಾಡ್ತಾರೆ ಅಯ್ಯಪ್ಪ ಟೆಂಪಲ್ ಹಿಡಿದ್ಲ ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ ಇಟ್ಲ ಹೊರದಕ್ಕೆಲ್ಲ ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ ಪ್ರತಿಯೊಂದು ವಿಷಯ ಇಡ್ಲ ಇಲ್ಲ ಹಿಡಿದ್ರ ಮಸ್ತ್ ಸಪೋರ್ಟರ್ ಸಿಗ್ತೀರಿ ಎಂಕೆ ಇಲ್ಲೆಲ್ಲ ಪಂಡ ದುಂಬು ಪೂರ ಮಸ್ತ್ ಬಂದಾಯ್ತು ಎಂಚ ಪಂಡ ಯಾನು ಸ್ಟಾರ್ಟಿಂಗ್ ಗೊಂಬೆ ಅನ್ಕೊಂಡಾಗ ಡ್ರೆಸ್ಸಿನ
ಎಂಚ ಫುಲ್ ಗೊತ್ತಿದ್ದೇನೆ ಬಟ್ ಮೆಟೀರಿಯಲ್ ಮಿಷಿನ್ ಯಾರು ಕೈಟ್ ಕೊಳ್ಳುತ್ತೇನೆ ಫಸ್ಟ್ ಐದು ಇಲ್ಲ ಮಿಷಿನ್ ಕರಿಯರ್ ಆ ಮಿಷಿನ್ ಇರ್ತ ಯಾನೇ ಕಟ್ ಮಂತದ್ದು ಯಾನೇ ಸ್ಟಿಚ್ ಮಂತ್ ಅಂತ ಅಂಚ ಹೇಳೋದಕ್ಕ ಯಾನೇ ಅಂದ್ರೆ ಕೆಲ ಮಂತ ಇನ್ನಿತ್ತ ಮುಜಿ ನಾಲ್ ಮಿಷಿನ್ ಉಂಟು ಟೈಲರ್ ನಕಲಿ ಒಳ್ಳೆ ಫುಲ್ ಬೇರೆ ಅಂಚ ಬೊಕ್ಕ ಫಸ್ಟ್ ಪೂರ ಮೂಲೆ ರೆಡಿ ಮಾಡ್ಕೊ ಎಂಕ್ಲೆ ರೆಡಿ ಅನ್ಪ ಹೆಚ್ಚಿನ ಪೂರ ಎಂಕ್ಲೆ ರೆಡಿ ಅನ್ಪ ಕಾಸ್ಟ್ಯೂಮ್ ಬೊಂಬೆಲ್ಲ ಎಂಕ್ಲೆ ರೆಡಿ ಅನ್ಪ ಎಂಕ್ಲೆ ರೆಡಿ ಮಂತದ್ದು ಎಂಕ್ಲೆ ಬಿಸ್ನೆಸ್ ಆದ ಮಂತೊಂದು ಸುಮಾರು ಜನ ಅವು ಎಂಕ್ಲೆ ಮಸ್ತ್ ಪೆಟ್ಟು ಬಿಸ್ನೆಸ್ ಅಂಡ್ ಆಯ್ತಾ ಕಷ್ಟ ಗೊತ್ತಿಪ್ಪುಜಿ ಗೊತ್ತಿಪ್ಪುಜಿ ಎಂಕ್ಲೆ ರೆಡಿ ಮಂತದ್ದು ಎಂಕ್ಲೆ ಮಂದಿದ್ದಾರೆ ಎಂಕ್ಲೆ ಪ್ರತಿ ಆಯ್ತಾ ಮಲ್ಪನೆ ಕಷ್ಟ ಎಲ್ಲ ಗೊತ್ತುಂಡು ಒಟ್ಟಿಗೆ ಎಂಕ್ಲೆ ಆರ್ಟಿಸ್ಟ್ ಆದ ಬೆಂದಿದ್ದಾರೆ ಆರ್ಟಿಸ್ಟ್ ನಕ್ಲೆ ಬಂಗಾಳ ಗೊತ್ತುಂಡು ಅಜ್ಜ ಇನ್ನಿತ್ತ എന്നൊಟ್ಟಿಗೆ 40-45 ಚಿಲ್ಲರೆ ಆರ್ಟಿಸ್ಟ್ ನಕ್ಲೆ ಪಂಡ ಒಂಜಿ ಮೂಜಿ ಟೀಮ್ ಕಿಲುದ್ರೆ ಪೋಪ ಎಂಕ್ಲೆ ಮೂಜಿ ಟೀಮ್ ಕಿಲುದ್ರೆ ಐಟಮ್ ಉಂಡು ಬಟ್ ಪೋಪನದ ಮೂಜಿ ಟೀಮ್ ಜಾಸ್ತಿ ಬಾರಿ ಬಂಗ ಜನಕ್ಕೆಲ್ಲ ಮೇಂಟೆನೆನ್ಸ್ ಬಂಗ ಉಂಟು ಮೂಜಿ ಟೀಮ್ ಪನ್ನಗ ನವೇ ಮಲ್ಲ ಗ್ರೇಟ್ ಅಜ್ಜ ಮೂಜಿ ಟೀಮ್ ಮುಟ್ಟ ಕಿಲುದ್ರೆ ಒಂಜಿ ಟೀಮ್ 15 ಜನ ತನಕ 45 ಜನ ಮುಟ್ಟ ಅಂಜ ಅದೇ ಏರ್ಲೈನ್ ಒಟ್ಟು 45 ಜನ ಲೈನ್ 45 ಜನ ಟೀಮ್ ಇಡಲ್ಲ ಒಂಜಿ ಟೀಮ್ ಒಟ್ಟು ಕೀಲ್ಗುದ್ರೆ ಟೀಮ್ ಒಂದೊಂದು ಟೀಮ್ 15 ಜನ ಒಂಜಿ ಟೀಮ್ ಅಂತ ಅವ ಎನ್ಮನೆ ಕ್ಲಾಸ್ ಉರ್ದುಕನೆ ಇರ್ನಕ್ಕೆ ಕೈಪಾಡ್ಯಾರ ಮಂಡ ಕಲೆ ಒಂಜಿ ಕೈಪತ್ತ ಪಗ ಅವ ಎನ್ಮನೆ ಕ್ಲಾಸ್ ಉರ್ದುಕಿರ್ನ ವಿದ್ಯಾಭ್ಯಾಸ ಎಂತ ಇತ್ತಿರಿ ಅದೇ ನಾನು ಎಂಕದಾದನ್ನ ಶಾಲೆದ ಬದುಕು ಮಸ್ತ್ ಭಿನ್ನ ಆದಿತ್ತು ದಯಮಾಡಿ ಇತ್ತುಲಕ ಶಾಲೆ ಮೋಕೆಡ್ ಪಾಠ ಮಾಡಕ್ ಟೀಚರ್ಸ್ ಪೆಟ್ಟು ಮಾಡಿ ಹಾಕಿದ್ರು ಅಂತೇಳಿ ಒಟ್ಟಿಗೆ ಹೆಂಗ್ ಇಲ್ಲದಲ್ಲ ಅಂಚೆ ಆರ್ಥಿಕ ಕಷ್ಟ ಬೇತಂತ ಪರ್ಸನಲ್ ಪ್ರಾಬ್ಲಮ್ ಆಯ್ತು ಒಟ್ಟಿಗೆ ಪೂರ ಶಾಲೆಯ ಜೀವನ ಮಸ್ತ್ ಬಂದ ಅಂತ ಹೋಜಿ ಅಂತ ಏನಪ್ಪಗಾನೆ ನಾಟಕದ ಒಟ್ಟಿಗೆ ಪೋಂತೆ ಹೆಂಗ್ಲ ಇಟ್ಲಾಡು ಪಂಚಲಿಂಗೇಶ್ವರ ದೇವರ ಜಾತ್ರೆಗೆ ಒರಂಬ ದಿನದ ಜಾತ್ರೆಗೆ ಒರಂಬ ದಿನ ನಾಟಕ ಅಂತನು ಅಂಚ ನಾಟಕ ಪೋಂತೆ ಅಪ್ಪಗನೆ ಸಾರ್ವಜನಿಕ ನಾಟಕ ಅಲ್ಪ ತಿಕ್ಕುಲಂಚಿನ ಒಂಜಿ ಪ್ರೀತಿ ಹೆಂಗ್ ಬೇತೊಂದು ತಿಕ್ಕೊಂಡಿದ್ದೇನೆ ನಾಟಕದ ತಿಕ್ಕೊಂತ ಪ್ರೀತಿ ಕಲಾವಿದರ ಪ್ರೀತಿ ನಾ ಬಣ್ಣಗ ಒಂಜಿ ಎದ್ಕೊಂಡ ಪ್ರೀತಿ ಅವು ಪೂರ ಒಂಜಿ ಬೇತೊಲ್ಲ ತಿಕ್ಕೊಂಡಿದ್ದೇನೆ ಅಂಚ ಹೆಂಗ್ ಶಾಲಾ ಜೀವನ ನಡೆದೊಂದು ಎಡ್ಡೆ ಅಂತ ಹೋಚಿನ ಮಸ್ತ್ ಅಂಚ ಬಾರಿ ಬಂಗೂರು 10th ಊಟ ಪೋಯ 10th ಊಟ ಪೋಯ 2 ವರ್ಷ ಮುಂದರ್ಸೆ ಬಾರಿ ಬಂಗೂರು ಶಾಲೆ ಅಲ್ಪ ಲಾಂಗ್ ಬೆಲ್ ಲಾಸ್ಟ್ ಅನ್ನಗೆ ಬತ್ತಿಲ್ಲ ಗೊಂಬೆದ ಅಂಟ ಅಂಚ 10th ಬುಕ್ಕ ಅಂತದ್ದು ನೆತ್ತ ಬಿರಾಡಿನೇ ಬತ್ತೆ ಅಂಚ ಇದು ಮಾತ್ರ ಒಂಜಿ ಉಮೇದ್ರೆ ಮಂತನೆ ಪಂಡರೆ ಇದನ್ನ ಸ್ವ ಉಮೇದ್ರೆ ಒಂಜಿ ಬೇಲೆ ಬೋಡು ಒಂಜಿ ಕಲೆನೆ ಕಲೆ ಹಿಡಿದು ಶುರು ಆಯ್ತು ಪ್ರಯಾಣ ಅವನಿಗೆ ಮುಖ್ಯವಾದ ಗುರು ಸರಿ ಗುರು ನಾ ಬಗ್ಗೆ ಪನ್ಪುನ ಗುರು ಏರಿ ಗುರು ಗುರು ಬಂಡ ಕಲೆ ಅಂದ್ ಪನ್ಪುನ ಪತಿ ಕಲ್ಪಾರೆ ಸಾಧ್ಯ ಅಜ್ಜಿಗೆ ಅವು ಆಯನ ನೆತ್ತಿರು ಬರ್ಪಂಚಿನ ಹುಟ್ಟುಡು ಬರ್ಪ ಬರ್ತ ಪಂಡ ಪೂರ್ವ ಜನ್ಮದಲ್ಲ ಇಪ್ಪು ಅದನ್ನ ಇಪ್ಪು ಅಲ್ಲ ಗುರು ನೋಡ್ಬೋದು ನಮ್ಮ ತಪ್ಪು ಪಂಚಾಯತ್ ಇಂಚ ಅಂತ ಗುರು ಬೋಡು ಎಲ್ಲ ಲೈಫ್ ಲಂಚಿನಿ ಕಲ್ಯಾಣ ನಮಗೆ ಎಲ್ಲಿ ಹಿಡಿದು ಬತ್ತಿತ್ತಲ್ಲ ನಮಗೊಂದು ಅವಕಾಶ ಬರ್ಪ ನಕ್ಲು ಅವಕಾಶ ಇದ್ದಿಲ್ಲ ಅಂಡ ಒಂಜಿ ಒಂದೊಂದು ತೋರಿಸದ ಪ್ರೀತಿ ಮತ್ತು ತೋರಿಸದ ಕಲೆ ಇದ್ದು ಸತ್ತಂತೆ ನಮ್ಮ ತೋರಿಬವನ್ನ ಪ್ರೀತಿ ಇಲ್ಲ ತೋರಿಬವನ್ನ ಕಲೆಲ್ಲ ಪ್ರದರ್ಶನವನ್ನ ಕಲೆಲ್ಲ ಪ್ರದರ್ಶನವನ್ನ ಪ್ರೀತಿ ಇಲ್ಲ ಇತ್ತಿರ್ಲ ಇಜ್ಜಲ್ಲ ಕಲೆ ಅಂಚೆನೆ ಎಂಕ್ ಎನ್ನ ಕಲೆ ಉಂಡು ಬಂದು ತೋರಿಪಾರ ಪಕ್ಕ ಎಂಕ್ ಸಾಧಾರಣ ಕೆಲವರು ಸೆಟ್ ಮನ್ಪಾಗ ಮೇಕಪ್ ಕೂಡ ಬೇತಾಕೆಲ್ಲ ಎತ್ತು ಅಂತ ಬೇತಾಕೆಲ್ಲ ಎತ್ತು ಮೇಕಪ್ ಮನ್ಪ ಅಂತ ಕೆಲವರು ಮೇಕಪ್ ಬಿಡು ರಾಜರ ನಿಖರಗಾರ ಮೇಕಪ್ ಬಿಡ ಮನ್ಪ ಅಂತ ಅಪ್ಪಾಗ ಹರೀಶ್ ಕಟ್ಟೆ ಬಿಟ್ಲ ಅರೆ ನಾಟಕ ನಾನು ನಾಟಕ ಫೀಲ್ಡ್ ಫಸ್ಟ್ ಸಾರ್ವಜನಿಕ ನಾಟಕ ಫೀಲ್ಡ್ ಕೊನಪ್ಪನೆ ಹರೀಶ್ ಕಟ್ಟೆ ಹರೀಶ್ ಕಟ್ಟೆ ಅದು ಮಸ್ತ್ ಫೇಮಸ್ ಐತ್ರಿ ಕಾವೇರಿ ರೋಲ್ ಹರೀಶ್ ಕಟ್ಟೆ ನಮ್ಮ ಸಾಧಾರಣ ಇಡೀ ನಮ್ಮ ಕರ್ನಾಟಕ ಇಡೀ ತಿರುಗಿನಾರೆ ಬಂಡವಾಳ ತಾಲೂಕು ಪೂರ ತಿರುಗಿನಾರೆ ಅವೇ ರೋಲ್ ಅಂತಂದ್ರೆ ಮಸ್ತ್ ಫೇಮಸ್ ಆದಿತ್ತೇರಿ ಅಜ್ಜಾರು ಎಂಕ್ ನಾನು ಮೇಕಪ್ ಅಂತ ಪಾರೆ ಅಪ್ಪ ಸುರೇಶ್ ಈ ಮೇಕಪ್ ಅಂತ ಬಂದ ಆರಂಜಿ ಫಸ್ಟ್ ಒಂದು ಕಿಟ್ ಕೊಡ್ತಿತ್ತೇರಿ ಆ ಕಿಟ್ ಸುಮಾರು ಸಮಯ ಒಟ್ಟು ಜೋಪಾನ ಅಂತಿತ್ತೆ ಇತ್ತಲ್ಲ ಕೆಲವು ಸಾಮಗ್ರಿ ಉಂಡೆ ದಿತ್ತಿತ್ತು ಯಾರ ನೆನಪುಗೊಂಡು ಅರುಳ್ಳೇರಿ ಮೇಕಪ್ ಕಿಟ್ ಆಯ್ತ ಕಲರ್ ಒಂದು ಬ್ರಷ್ ನಲ್ಲಿ ಅಂಚ ಕೊಡ್ದು ಮೇಕಪ್ ಕಿಟ್ ಅಂಚ ಮೇಕಪ್ ಕಿಟ್ ಇಲ್ಲ 6 ಕೊರ್ಲಂಚಿನ ಮೇಕಪ್ ಕಿಟ್ ಎಲ್ಲ ತಂಡಕ್ಕೆ ಮಾತ್ರ ಯೂಸ್ ಮಾಡುವಂತೆ ಇದು ಹಿಂಗೆ ಬರೋ ಅವಕಾಶ ಜನ ಜನ ಇರಲ ಜನ ಅವಾಗ ರವಿದಾಸ್ ಆಲ್ವೇರ್ ಕಡಿಟ್ಟು ತುದು ಇಷ್ಟು ಮೇಕಪ್ ನೊಟ್ಟಿಗೆ ಮೇಕಪ್ ಬರಲ್ಲ ತಮಾರಿಗೆ ಅಂಚೆ ಇಂಚ ಪಂಡದು ರವಿದಾಸ್ ಆಲ್ವೇರ್ ಪಂಡದೆ ಅರ್ಲ ಅಡ್ಡೆ ಸುಮಾರು ನಾಟಕ ಬರೆದು ರಚನೆ ಮಂತದು ಪೂರ ನಿರ್ದೇಶನ ಅಂತರ ಅಂಚ ಮಸ್ತ್ ಪ್ರಸಿದ್ಧಿ ಪಡೆನ ಜನ ರವಿದಾಸ್ ಆಲ್ವೇರ್ ಇನ್ನು ಹುಷಾರಿದ್ದಂದೆ ಬರೀ ಬಂಗಾರಲ್ಲಿ ಅಂಚ 6 ಲೆತ್ತದು 6ನ ಟೀಮ್ ದೊಟ್ಟಿಗೆ ಲೆತ್ತು ಬೇರೆ ನಾಟಕದ ನೆಕ್ಕೂರ ಆ 6ನ ಟೀಮ್ ದೊಟ್ಟಿಗೆ ಬೆಳಗೋಕೆ ಮಸ್ತ್ ಜನಕ್ಕೆ ಒಂಚೂರು ಜಾಸ್ತಿ ಗೊತ್ತೇ ನಾಟಕ ಫೀಲ್ಡ್ ಮೇಕಪ್ ಫೀಲ್ಡ್ ಗೊತ್ತೇ ಇನ್ನು ಭರತನಾಟ್ಯ ಮೇಕಪ್ ಅಂಡ ಮಸ್ತ್ ಜನಕ್ಕೆ ಏನೇನು ಲೆಪ್ಪರು ಭರತನಾಟ್ಯದ ಎನ್ನ ಭರತನಾಟ್ಯ ಮೇಕಪ್ ಬಾರಿ ಖುಷಿ ಅಪ್ಪನಿಗೆ ಬರೋದಿಲ್ಲ ಅದೇ ಭರತನಾಟ್ಯ ಮೇಕಪ್ ಲಕ್ಷಣ ಮೇಕಪ್ ಜಾಸ್ತಿ ಅದನ್ನೇ ಲೆಪ್ಪರು ನಾಟಕದಲ್ಲೇ ಇದ್ದಿದ್ದದ್ದು ನಾಟಕದ ಎನ್ನನೇ ನಾಟಕ ಬರೆದಿತ್ತೆ ಅಪ್ಪಾಗ
ಫಸ್ಟ್ ಪೊನ್ನ ಬಾಳುವಿಗೆ ನೆಮ್ಮದಿ ಏಪ ಒಂದು ನಾಟಕ ಬರೆ ಶುರು ಬರೆನ ಪೊನ್ನ ಬಾಳುವಿಗೆ ನೆಮ್ಮದಿ ಏಪ ಅವು ಅಪ್ಪ ಆ ಟೈಮ್ ಒಂಜಿ 10-15 ಪ್ರದರ್ಶನ ಅಂಡ್ ಒಂಜಿ ವರ್ಷ 2 ವರ್ಷ ಗ್ಯಾಪ್ 10-15 ಪ್ರದರ್ಶನ ಅಂಡ್ ಸಾಧಾರಣ 2005-6 ಆ ಟೈಮ್ ಆದಿಪ್ಪು 2005-6 ಆ ಟೈಮ್ ಆದಿಪ್ಪು ಅಂಚ ಅಂಡ್ ಅವಳ ಎಡ್ಡ ನಾಟಕ ಬಲ್ತಂಡು ಅವ್ರದ್ದು ಪರವೆ ನಾಟಕ ಬರ್ತದೆ ನಂಚ ಮುಂಚೂರು ಅಂಡ್ ಆಯ್ತೊಟ್ಟಿಗೆ ಕಟ್ಟದ ದೈವ ಪಂಡ ನಾಟಕ ಮಂತೆ ಆಯ್ತು ಬಿರಿದಾಗ ಎಂಕಾಯಿಜಿ ಆಯ್ತಾಗ ಹಂಗೆ ಮುರಣಿಂಜಿ ತುಳು ನಾಟಕ ಕೂಟಾಗ ಏರು ಮಲ್ತಿನ ತಪ್ಪು ಪಂಡದ ನಾಟಕ ಬರೆ ಅವಳ ಎಡ್ಡ ಪ್ರದರ್ಶನ ಅಂಡ್ ಎಲ್ಲ ಈ ಎಲ್ಲ ಜೀವನದೊಟ್ಟಿಗೆ ಎಂಕ ನಾಟಕದ ಬಿರೋ ಬಾರೆ ಬಂದ ಅವನು ಅಂಡ್ ಎಲ್ಲ ಮಸ್ತ್ ಪ್ರೀತಿ ದೋಸ್ತು ಬಂದ ನಾಟಕ ಮಸ್ತ್ ಪ್ರೀತಿ ದೋಸ್ತು ಅಂದು ಕೈ ಬಿಡಿಯಲ್ಲ ಒಂದು ಜೀವನದ ಸಾಧಿ ಒಂದು ಉಜ್ಜಿನಾಡಿಲ್ಲದೆ ಅರಿವು ಜೋಕ್ಲಿಗೆ ನಾಟಕದೊಟ್ಟಿಗೆ ಬೋರ್ಡ್ ಮೇಂಡ ನಾಟಕ ಅದು ಪಡೆವನ್ನೇ ಜಾಸ್ತಿ ಕಲೆ ಒಂದನೇ ಜಾಸ್ತಿ ನಾಟಕ ಜೀವನ ಮಸ್ತ್ ಬಂದು ಉಂಟು ಮುಖ್ಯ ಅದು ಕಲೆ ಪೂರ್ವಗಳ ಬೋರ್ಡ್ ಮನೋರಂಜನೆ ವಿಷಯ ಅಂಡ ಕಲಾವಿದರಿಗೆ ಪ್ರೋತ್ಸಾಹ ಕೊಡ್ಬೇಕು ಮಸ್ತ್ ಕಮ್ಮಿ ಖುಷಿ ಪಡುತ್ತೀರಿ ತೂಪೇರು ಖುಷಿ ಪಡುತ್ತೀರಿ ಅಂಡ ಕಲಾವಿದರು ಇತ್ತು ಎಲ್ಲ ಕಲೆ ಉರಿವು ಪಂಪುನಂಚಿನ ಎಕ್ಸಾಂಪಲ್ ಬಂದ ಎಂಕ್ಲು ಬ್ಯಾನರ್ ಬರೆಯುವಂತೆ ಎನ್ನ ಜೀವನ ಫಸ್ಟ್ ಸ್ಟಾರ್ಟಿಂಗ್ ಬ್ಯಾನರ್ ಹಿಡಿಕೊಂಡು ಬ್ಯಾನರ್ ಬೋರ್ಡ್ ಪೂರ ಬರೆಯುವಂತೆ ಅದಕ್ಕೆ ಫ್ಲೆಕ್ಸ್ ಬರ್ತೇನೆ ಚಿತ್ರಕಲೆ ಎನ್ನ ಗುರು ಸುರೇಶ್ ಅಂದಾಡಿ ಡ್ರಾಯಿಂಗ್ ಮಾಸ್ಟರ್ ಸುರೇಶ್ ಅಂದಾಡಿ ಬಂದ್ರೆ ಡ್ರಾಯಿಂಗ್ ಮಾಸ್ಟರ್ ಇರ್ತೀರ ಆರು ಚಿತ್ರಕಲೆ ಎತ್ತ ಗುರು ಅವ್ರದಕ್ಕೆ 6 ಸುಸೈಡ್ ಬಂತೊಂಡಿರು ಅಂತ ಅವ್ರದಕ್ಕ ಉದಯ್ ವಿಟ್ಲ ಬಂದ್ ಬರ್ತೀರ ಶಾಲೆಗೆ ಜಾರ್ಲ ಸುಮಾರು ಹೆಂಗೆ ಪ್ರೋತ್ಸಾಹ ಗುರಿರು ಎನ್ನ ಜೀವನ ಫಸ್ಟ್ ಮಂಡೆ ಮಂತಿಪ್ನಾಗ ಮುಖಾಡಲ್ ಇಂಚಿನ ಮಂತಿಪ್ನಾಗ ಡ್ರಾಯಿಂಗ್ ಮಾಸ್ಟರ್ ಬಂಡೆ ಸರ್ ಡ್ರಾಯಿಂಗ್ ಒಂದು ಮಂತದೆ ಈಗ ಪೈಂಟಿಂಗ್ ಎಂಚ ಕೊಡೋದು ಗೊತ್ತಿದ್ದು ಮಿಕ್ಸಿಂಗ್ ಅನ್ನೋದು ನೀನ್ ತಗೊಂಡು ಬಾ ಶಾಲೆ ತಗೊಂಡು ಬಾ ಬಂದು ಶಾಲೆದ ಜಗಲ್ಡುಕೊಳ್ಳೋದು ರಜೆ ಶಾಲೆ ಜಗಲ್ಡುಕೊಳ್ಳೋದು ಯಾರಲ್ಲ ಪೈಂಟ್ ಹಾಕಿದ್ದು ಮಸ್ತ್ ಸಪೋರ್ಟ್ ಮಾಡ್ತೀರಾ ನಿಮ್ಗೆ ಒಳ್ಳೆ ಭವಿಷ್ಯದ ಸುರೇಶ್ ನೀನ್ ಮುಂದುವರಿತೀಯ ಬಂದ ಪಕ್ಕ ಹೆಂಗೆ ಆಶೀರ್ವಾದ ಅಂತ ಹೇಳ್ತೀರಿ ನನ್ನ ಆಶೀರ್ವಾದ ಪ್ರಕಾರ ನೀನು ಮಸ್ತ್ ಮುಂದುವರಿಯ ಅಂಚ ಡ್ರಾಯಿಂಗ್ ಬ್ಯಾನರ್ ಅಂತ ಬರುವಂತ ಇನ್ನು ಫ್ಲೆಕ್ಸ್ ಬರ್ತಂಡು ಈ ಫ್ಲೆಕ್ಸ್ ಬರೆಪುನಗಳು ಇಜ್ಜಿರಿ ಎತ್ತೋ ಜನ ಇನ್ನಿತ ಕೆಲವು ಗವರ್ಮೆಂಟ್ ರೂಲ್ಸ್ ಕೆಲವು ಅಂಚಿನ ನಿಕ್ ಬೋಡದು ಕೆಲವು ಬರೆದೇ ಪಾಡು ಅಣ್ಣ ಬರೆಪುನಗಳು ಏರ್ಲ ಇಜ್ಜಿರಿ ಬೊಕ್ಕ ಕಾಪಿ ಒಂದೊಂದು ಹೊರತು ಪ್ರತಿ ಒಂದಿಲ್ಲ ದುಂಬು ಯಾರ ಆರ್ಟಿಸ್ಟ್ನಗಳು ಬರೀನ ಅಥವಾ ಬುಕ್ ಒಂಜ ಕಾಪಿ ಒಂದಿರುತ್ತೆ ಕಲೆ ಸೃಷ್ಟಿ ಒಂದಿಜ್ಜಿ ಪಂಡ ನಮ್ಮ ಕಲಾವಿದನ್ನು ಉರಿಪುನ ಅಲ್ಪ ಸೋತ ಐಕೊಂಜಿ ಸಪೋರ್ಟ್ ಕೊಡ್ಜಿ ಗವರ್ಮೆಂಟ್ ಒಂಜಿ ನಮ್ಮ ಚಿತ್ರಕಲಾ ಇದರ ಉಳ್ಳೇರು ಐಕ್ ಸರಿಯಾದ ಒಂಜಿ ಸಪೋರ್ಟರ್ಸ್ ಬತ್ತಿಜಿ ಅಂಚದಿನಿತ ಚಿತ್ರಕಲೆ ಬರೆಪುಣ ಅಂಜ ಬರವಣಿಗೆ ಕಲಾವಿದರು ಸಾಧಾರಣ ಇತ್ತ ದುಂಬು ಇತ್ತಿನ ಕಲೆ ಹೊರತು ಹೊಸತಾದ ಏರ್ಲ ಸೃಷ್ಟಿ ಒಂದಿಜ್ಜಿರಿ ಬರೆಪುಣಕ್ಕೆ ಏರ್ಲ ಇಜ್ಜಿರಿ ಒಂಜಿ ವೇಳೆ ಈ ಚೇಂಜಸ್ ಅಂಡ ಪಂಡ ಫ್ಲೆಕ್ಸ್ ಉಂಟುಂಡ ಅಥವಾ ಪ್ಲಾಸ್ಟಿಕ್ ವಿರೋಧಿ ಅದಲ್ಲ ಅಂಚಿನ ಕಾರಣ ಬರ್ತಂಡ ನೆಕ್ಸ್ಟ್ ಗೀತ ಬರೆಪುಣಕ್ಕೆ ಏರ್ಲ ಇಜ್ಜಿ ಬ್ಯಾನರ್ ಬೋರ್ಡ್ ಬರೆಪುಣಕ್ಕೆ ಏರ್ಲ ಇಜ್ಜಿ ಉಂಟು ಕೆಲವು ಪ್ರಾಯ ಅಂದ್ರೆ ಅದು ಕೆಲವರು ಕೂಡ ನೀವು ಅದು ರೆಡಿ ಆಪ್ನಾಗ್ಲಿ ಇರ್ಲಿಲ್ಲ ಬರಪನಾಗ್ಲಿ ಬಂದ ಆಯ್ತು ಇನ್ಕಮ್ ಇಜ್ಜ ಬರಪನಾಗ್ಲಿ ಅಗತ್ಯ ಇಲ್ಲ ಜನಕ್ಕೆ ಯಾನ್ ಇತ್ತೆಲ್ಲ ಬರೆಯೋದಿಲ್ಲ ಕೆಲವು ಅಂಚಿನ ಕೆಲವು ನಮ್ಮ ಸಂಘದ ಕಾರ್ಯಕ್ರಮದ ಕೆಲವು ಬರ್ಬೋದು ಬ್ಯಾನರ್ ಕೈಟಿ ಬರೆಯೋದು ಅಂಚ ಲಾಭ ಅಂದಿಜ್ಜಿ ಜನಲ ಕಡಿ ಪಡೆ ಬಂದದು ಬರೆದು ಕೊರೊಂದಿಲ್ಲ ಪೊರ್ತಲಾತ್ ಬೋರ್ಡು ಕಲರ್ ಲಂಜಿನ ಅವರ ಕಲಪ್ ನಾವು ಕಂಟಿನ್ಯೂ ಮಂತ್ ಪುನಃ ಸುಮಾರು ಇಪ್ಪು ಕಲರ್ ಮನದಲ್ಲಿ ಕೂಡ ಬರೆಯಾರ ಮುಂದು ಅವರ ಕಲಪ್ ನಾವು ಅರಸಿ ಯೂಸ್ ಅರಸಿ ಗಟ್ಟಿ ಆದೇವು ಇಂಚವರ ಬೊಕ್ಕ ಐಟಮ್ಸ್ ಎಲ್ಲ ತಿಕ್ಕೊಂದಿಜ್ಜಿ ಈಗ ಬೋಡ ಪುನಂಚಿನ ಬ್ರಷ್ ಅವಡು ಪ್ರತಿನಿಲ್ಲ ತಿಕ್ಕೊಂದಿಜ್ಜಿ ಬಾರಿ ಬಂಗೋಳು ಕಲರ್ಸ್ ಎಲ್ಲ ದುಂಬಿ ತಿಕ್ಕೊಂಡು ನಂಗೆ ತಿಕ್ಕೊಂದಿಜ್ಜಿ ಪೂರ 1 ಲೀಟರ್ ಡಬ್ಬಿ ಇದೆ ನೋಡು 1 ಲೀಟರ್ ಡಬ್ಬಿಗೆ 1,000 ರೂಪಾಯಿ ತಗೊಂಡು ಈ ಬ್ಯಾನರ್ಗೆ ಬಂದು 500 ರೂಪಾಯಿ ರೇಟ್ ಒಂಜಿ ಬ್ಯಾನರ್ಗೆ ಇಂಚ ಕಲಾವಿದರ ವಿಷಯ ಎಲ್ಲ ಮಂಚಿನಿ ಕಲೆ ಬಂಡ ಭಾರತೀಯ ಶ್ರೀಮಂತಿಗೆ ಪರಂಪರೆದ ಶ್ರೀಮಂತಿಗೆ ಸರ್ಕಾರ ಲಂಚನೆ ಇದ್ರ ಬಗ್ಗೆ ಮಲ್ಲವಾದ ಗಮನದ ತಂದಿಜ್ಜಿ ಕಲಾವಿದರ ಬಗ್ಗೆ ಇದು ಮುಖ್ಯವಾದ ಸರ್ಕಾರ ಏತು ಕುರ್ಕೊಂಡ ಅವು ಕೆಲ ಮಟ್ಟದ ಕಲಾವಿದರು ತಿಕ್ಕೊಂದಿಜ್ಜಿ ಇತ್ತಿಲ್ಲ ಇತ್ತ ಸಂಸ್ಕೃತಿ ಇಲಾಖೆ ಉಂಡು ಕೆಲವು ಅಂಡ್ಲ ಎಂಕ್ಲಂಚಿನ ಕೆಲ ಮಟ್ಟದ ಕಲಾವಿದರಿಗೂ ತಿಕ್ಕೊಂದಿಜ್ಜಿ ಎಂಕ್ಲ ಇತ್ತ ಫಿರಾ ಬೋರ್ಡ್ ಎಂಕ್ಲ ರೆಡ್ಡಿಯಿಂದ ಬೇಲೆ ಬಿಡುದು ಎಂಕ್ಲ ಬೋರ್ಡ್ ಎಂಕ್ಲ ರೆಡ್ಡಿಯಿಂದ ಬೇಲೆ ಬಿಡುದು ಎಂಕ್ಲಡೆ ಬೋರ್ಡ್ ಸಂಸ್ಕೃತಿ ಇಲಾಖೆ ಇರೋದು ಕಾರ್ಯಕ್ರಮ ಕೊಡ್ತೀರಿ ನಮ್ಮ ಕಾರ್ಯಕ್ರಮ ಮಲ್ಪೋಡು ಕಾರ್ಯಕ್ರಮ ಮಲ್ತದ್ದು ಫೋಟೋ ತಕ್ಲಿ ಕಡಪು ಹಿಡಿದು ಇದಕ್ಕ ಅವು ನಮಗೆ ಕಾಸು ತಿಕ್ಕಿನಾಗ 3 ತಿಂಗಳು 3 ತಿಂಗಳು ಅಂಟ್ಲ ಸಂಸ್ಕೃತಿ ಇಲಾಖೆ ತಿಕ್ಕಿನಾಗ ಅಗತ್ಯ ಟೈಮ್ ತಿಕ್ಕೋಜಿ ಅದು ನಮ್ಮ ಒಟ್ಟಿಗೆ ಬಂದ ಕೊಡೋಡಿ ಅಂಚನೆ ಮಸ್ತ್ ಪ್ರಾಬ್ಲಮ್ ಆತ 2-3 ಸರ್ತಿ ಆತ ಒಂದ್ ಸರ್ತಿ ಮಡಿಕೇರಿ ಕಾರ್ಯಕ್ರಮ ಅಂತ ನಾವು
ಕಾಸ್ತಿಕರ ಸುಮಾರು ಒಂದು 6 ತಿಂಗಳು ಚಿಲ್ಲರೆ ಕರೀತು ನಿಂಗೆ ಆಗಿಲ್ಲ ಪಂಡ 40,000 ಚಿಲ್ಲರೆ ಯಾನು ಪ್ರತಿಯೊಂದು ನೆಗ್ಲ ಕೊರೋಡು ಇಂಜ ಐಕ್ ಮಾಡೋದು ಏರ್ಲ ಕಲಾವಿದರ ಸಂಸ್ಕೃತಿ ಒಯ್ಯೋಟ ಒಂದು ಮಾರೆ ಅಂತ ಐಂದಿಟ್ಟು ಕೆಲವು ಕಾರ್ಯಕ್ರಮ ಮಲ್ತದ ಫಟಕಡೆ ಪುರ್ದು ಇಂಚ ಕೊರೋಲಿ ನಮ್ಮ ವ್ಯವಸ್ಥೆ ಇತ್ತು ಇತ್ತ ಏರ್ಲೈನ್ ಮಂತೊಂದಿರ ಬಾರಿ ಕಮ್ಮಿ ಕೆಲವರು ಮಂತೊಂದಿರ ಪಂಡ ಆಯ್ತ ಬಿರಿದಾಗ ನಮ್ಮ ಕೂಡ ಕುಡ್ಲಾಗ್ಬೋದು ಮುಲ್ಪಾರ್ದು ಕುಡ್ಲಾಗ್ಬೋದು ಅಂದ್ರೆ 1.5 ಗಂಟೆ ಜರ್ನಿ ಪವರ್ 1.5 ಗಂಟೆ ಜರ್ನಿ ಬರ್ರೆ ಕೂಡ ಅದು ತಾಲೂಕು ಆಫೀಸ್ ಆಗ್ಬೋದು ಸಾಧಾರಣ 1 ದಿನ 2 ದಿನ ಒಂದು ಪ್ರೋಗ್ರಾಮ್ ಅಂತ 2 ದಿನ 3 ದಿನ ಆಯ್ತು ಬಿಡ ನೋಟ್ ಹೇಳ್ಕೊಡ್ತೀವಿ ಬಾಕಿ ಮೇಲೆ ಬಿಡದೆ ಆಯ್ತ ಬಿರಾಡ್ ಬೋರ್ಡ್ ಆಯ್ತು ಬೋರ್ಡ್ ಆಯ್ತ ಬಗ್ಗೆ ಎಲ್ಲ ತಡೆಗಡಿಸಿ ಅಂದಿದ್ದೀರಿ ಆಯ್ತ ಬಗ್ಗೆ ಸರಿಯಾದ ಒಂದು ವ್ಯವಸ್ಥೆ ಅವಡು ಕೆಲವರಿಗೆ ಶೀಘ್ರ ಕಾಸ್ತಿ ಕುಲಕ ಒಂಚಿನ ಒಂದು ವ್ಯವಸ್ಥೆ ಅವಡು ಕಾರ್ಯಕ್ರಮ ಜಾಸ್ತಿ ಕೊರ್ಪುಣಂಚಿನ ಸದಾಯ ಬಂಡ ಎಲ್ಲ ಗಾನಿಗೆ ಏರ್ಲ ಮನ್ಪುಲಕ್ಲ ಇಜ್ಜರಿ ನಮ್ಮ ಸಂದರ್ಭ ಅವರು ಎಲ್ಲ ಕಲಾವಿದರು ಇಜ್ಜರಿ ಇತ್ತ ಫಾರಿನ್ ಪೂರ ನಮ್ಮಲ್ಲಿ ಲೆಪ್ಪಿರು ಇಂಚಿದಾಗ್ಲೆಲ್ಲ ಎತ್ತಿದು ಫಾರಿನ್ ಪೂರ ಕಾರ್ಯಕ್ರಮ ಕೊಡ್ತಾರೆ ಮಲ್ಲ ವಿಶೇಷ ನಮ್ಮ ಕ್ಲೈನಿ ಬಿಡ್ಚಿ ಎಲ್ಲ ನಮ್ಮ ಬೇತ ದೇಶದಾಗ ಲೆಪ್ಪಿಡದು ಅಕ್ಲ ಕಲೆಯನ್ನು ತೂಪುನಂಚಿನ ಸಂದರ್ಭ ಬರಲ್ಲ ಚಾನ್ಸಸ್ ಉಂಟು ನಮ್ಮ ಸರಿಯಾದ ಪ್ರೋತ್ಸಾಹ ಮತ್ತೆ ಕುರ್ಜಿಂದ ಬಂಡ ಅಂದ್ರೆ ಪ್ರತಿಯೊಬ್ಬರ ಜೀವನದ ಬಗ್ಗೆ ತೂಪೇರು ಪ್ರತಿಯೊಬ್ಬರ ಜೀವನದ ಬಗ್ಗೆ ತೂಪೇರು ಅಕ್ಲ ಜೀವನ ಅಗತ್ಯ ಕಲೆ ತಗೊಳ್ಳಿ ಪೋಣ ಜೀವನ ಅಡಪಿಚ್ಚಿ ಇಂಚಾಪುಂಡು ಆಯ್ತು ದಾದ ಪ್ರೋತ್ಸಾಹ ಕೊಡುದು ಏತೋ ಕಲಾವಿದರ ಮಾಸಿಕ ವೇತನ ಪಂಡದಂಜಿ 10 ವರ್ಷದ ಬೊಕ್ಕದಕ್ಲೆ ಬರ್ಪುಣಿಗೆ ಕಲಾವಿದರಿಗೆ ಐನ ಪಡೆಯೊಂದು ಬಾರಿ ಕಮ್ಮಿ ಐನಂಜಿ ಸಾಧಾರಣ ಗ್ರಾಮ್ಯ ವೇಷ ಕೂಡ ಎತ್ತವನಂಚಿನ ವ್ಯವಸ್ಥೆ ಮಂತದಿದ್ದೀರಿ ಮಂತುಲ್ಲ ಆಯ್ತು ಆಯ್ತಾ ಗವರ್ಮೆಂಟ್ ದಸ್ತು ಗೊತ್ತೇನೆ ಒಂಜಿ 10 ರೂಪಾಯಿ ಕೊಡೋದು 100 ರೂಪಾಯಿ ಮರ್ಜಿ ಕೊಡೋದು ಇಂಚ ಅದೇ ಸರ್ಕಾರದ ವತಿಯಿದ್ದು ಕಲಾವಿದರಿಗೆ ತೂಪುನಂಚಿನ ವ್ಯವಸ್ಥೆ ಉಂಟು ಸರಿಯಾದ ಪ್ರತಿ ಕಲಾವಿದರಿಗೆ ತೂಪುನಂಚಿನ ವ್ಯವಸ್ಥೆ ಉಂಟು ಒಂದು ವೃತ್ತಿಪರವಾದ ಬೆನ್ಪುನಗ್ಲೆ ಮಸ್ತ್ ಬಂಗೊಂಡು ಕೊರೋನಾ ಬಂಪುನ ಮಾರಿ ಒಂದು ಹೋಟೆಲ್ ಬಿಸ್ನೆಸ್ ದಕ್ಲೆಗೆ ಮಲ್ಲೆಡೆ ಅಪ್ಪಲಿಸಂಡ 5 ಮಲ್ಲೆಡೆ ಅಪ್ಪಲಿಸಂದ್ರೆ ಕಲಾವಿದರು ಕಲೆಯನ್ನು ಸುಮಾರು ಉಂಟು ಕೊರೋನಾ ಸಂದರ್ಭ ಎಂಗ್ಲ ಜೀವನ ಮುಗಿನೊಂದೇ ಲೆಕ್ಕ ಬಾರ್ದಿತ್ತ ಕಲಾವಿದರು ಅಂತ ಮಸ್ತ್ ಡಿಪ್ರೆಷನ್ ಸುಮಾರು 50 ಜನ ಸುಸೈಡ್ ಮಂತನ್ನಲ್ಲ ಉಂಟು ಹೋಟೆಲ್ಗೆ ಮಲ್ಲ ಬಿಟ್ಟು ಬೂರ್ನಲ್ಲ ಅಕ್ಲು ರಿಕವರಿ ಆರು ಕೂಡ್ಲೆ ಕಲಾವಿದರು ರಿಕವರಿ ಆರ ಯಾನು ಕೊರೋನಾ ಮಂತನ ಸಾಲ ಪೂರ ನವೆಂಬರ್ 2 ಎಂಡೈನೆ ಆತು ಸಾಲ ಬಂತಿತ್ತೆ ಜೀವನ ಪೋಡತಿ ಫುಲ್ ಬಂದ್ವಿ ಸಾಧಾರಣ 2 ವರ್ಷ ಚಿಲ್ಲರೆ ನಾಲೆಜ್ 2 ವರ್ಷ ಚಿಲ್ಲರೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅವಕಾಶ ಇದ್ದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅಂಚ ಆ ಕೊರೋನಾ ಟೈಮ್ ಉಡು ಸಾರಿ ಕೊಣತ್ತಿತ್ತೇನೆ ಕಚ್ಚೆ ಸಾರಿ ಪೊಲ್ಲು ಬಂಡದು ಸಾರಿ ಕೊಣತ್ತಿತ್ತೆ ಸುಮಾರು ಯಾನೊಂಜಿ ಮೂಜಿ ಸಟ್ಲಿತ್ತು ಫುಲ್ ಕತ್ತಿರದೆ ಸಾರಿ ಕತ್ತೆ ಕಚ್ಚೆ ಪೊಲ್ಲು ಗಾನ್ ಮುಖಂಡು ವಿಷಯ ಬುರ್ಚಿ ಸಾರಿ ಅಂಡ ತಿನ್ನಂಡ ಈ ಪಂಡ ಈ ಕಲೆ ಮಮ್ಮ ಅಲಕ ಉಂಟು ಮಮ್ಮ ಸ್ಟೇಜಿಗೆ ಬರ್ತಿತ್ತು ನನ್ನ ಮುಂದುವರಿಸಿ ನಾನು ಉಂಟು ಮಮ್ಮ ಸಂದರ್ಭ ಸಾರಿನ ಬೇತರೆ ಗಂಡ ಕೊರಳು ಸೂಪರ್ ಎಲ್ಲ ಯೂಸ್ ಆಗುತ್ತಾ ಬಂದು ವಾಪಸ್ ಮಾಡ್ತಿದ್ದೆ ಅದು ಮೂಜಿ ಸರ್ತಿ ಕತ್ತರಿಗೆ ಅದ್ದೆತ್ತಿನ ವಾಪಸ್ ಮಾಡ್ತಿದ್ದೆ ಬರ್ಚಿ ಅಜ್ಜ ಬಾರಿ ಕೊರೋನಾ ಸಂದರ್ಭ ಬಾರಿ ಭಂಗ ಬರ್ತಿತ್ತು ಒಂದು ಕಲಾವಿದರಿಗೆ ಬಂದದ್ದು 500 ರೂಪಾಯಿದನ್ನ ಕೊಡ್ದಿತ್ತೀರಿ ಆ ಟೈಮ್ ಬುಕ್ಕ ಎಲ್ಲ ಜೀವನ ಬಂದ ಅವರ ಮಾನಿಲಾಗ ಹೋಯ್ತು ಸ್ವಾಮೀಜಿ ನಡಿ ಮೇಲೆ ಸ್ವಾಮೀಜಿ ನಡಿ ಬಂದಾಗ ಲಿತ್ತು ಬರ್ತೀವಿ ದಾದ ಅಂಚ ಸುರೇಶ್ ಕೊರೋನಾ ನಿಖಿಲ್ ಪುರ ಕಲಾವಿದರು ಬಾರಿ ಭಂಗ ಆತನು ದಾದ ಅನ್ಪೋರ ಜೀವನ ಅಡಿ ಅಂಚ ಇಂಚ ಅನ್ಪುರ ಬಂದ ದಾದ ಸ್ವಾಮೀಜಿ ದಾದ ಅನ್ಪೋರ್ದು ಗೊತ್ತಾ ಒಂದಿಜ್ಜಿ ಇಂಚನೆ ಪೋಡುದು ನನಂಜಿ ಲಾಕ್ಡೌನ್ ಆಡ ಸಾಮೂಹಿಕ ಆತ್ಮಹತ್ಯೆ ಮಾತ್ರ ಸಾಧಿ ನಿರ್ಧಾರ ಬರ್ಬಿಡಕ್ಕೆ ಇಜ್ಜಿ ಬಂದಿತ್ತೆ ಅವಾಗ ಅರಳೆತ್ತು ಕವರ್ಡ್ ಬಾರ್ದು ಕೊರಿಯರು ಎಂದ ಜಾಸ್ತಿ ನಾಲೆಜ್ ಸುರೇಶ್ ಪತನ ಬಂದದ್ದು ಎನ್ನ ಕೊರಿಯರು ಎತ್ತು ನನಗೆ 5,000 ಎತ್ತು ಮಲ್ಲ ಮನಸ್ಸು ಸ್ವಾಮೀಜಿನ ನಮ್ಮ ಕೇಂದ್ರ ಕಾಲಿಂದ ಕೇಂದ್ರ ಕುಶಲೋಪ ಕುಶಲೋಪ ಪಂಡಾಯತ್ ನಿರೀಕ್ಷೆ ಲೆಜ್ಜಂದು ಕವರ್ 5,000 ಕೊಡ್ದು ಹಿಡಿದ್ರು ಈಗ ಆ ಸಂದರ್ಭ 5,000 ತಿಕ್ಕಿಲ್ಲವು ಇತ್ತು 50,000 1 ಲಕ್ಷ ತಿಕ್ಕಿಲ್ಲ ಮಲ್ಲ ಸ್ವಾಮೀಜಿಗೆ ಏಪಲ್ಲ ಚಿರಋಣಿ ಅದಲ್ಲ ಸ್ವಾಮೀಜಿನ ಬಗ್ಗೆ ಬಂದೋಡ ಇನಿ ಮಾನಿಲ ಕ್ಷೇತ್ರ ಬಂದ ಎತ್ತೋ ಒಂಜಿ ಕಲಾವಿದರನ್ನ ಒಂಜಿ ಬರ್ತದ ನುಪ್ಪಾದನು ಮಾನಿಲ ಕ್ಷೇತ್ರ ಎತ್ತೋ ಒಂಜಿ ಕಲಾವಿದರನ್ನ ಒಂಜಿ ದಿನದ ನುಪ್ಪಾದನು ದಯ ಬಂದ ಎತ್ತೋ ಕಲಾವಿದರ ಬರ್ಪೇರು ಪೋಪೇರು ಒಂಜಿ ದಿನದ ಜೀವನ ಕಲಾವಿದರನ್ನು ಕಂಡು ಕಲೆಕ್ ಮಾನಿಲ ಸ್ವಾಮೀಜಿ ಕೊರಪುನ ಅಂಚಿನ ಪ್ರೋತ್ಸಾಹ ನಿಜವಾದ ಕಲಾವಿದರನ್ನ ಬಂಗದ ಬಗ್ಗೆ ಇತುವಾದ ಪಂಡರೆ ಕಲಾವಿದರಿಗೆ ತಂಡ ಕೊರೋನಾ ದುಃಖ ಇತ್ತು ಅಣ್ಣ 5 ದುಃಖ ಬಾರಿ ಮಲ್ಲ ಪೆಟ್ಟು ಕೂಡನೆ ಮಂಡ 10 ಗಂಟೆಗೆ ಕಾರ್ಯಕ್ರಮ ಉಂಟಾ ಅದು ಮಸ್ತ್ ಕೇಂದ್ರ ನಂಜಿ 10 ಗಂಟೆನಾಗ ಜನರೇಷನ್ ಆಫ್ ಮಾಡ್ಪೇರು ಲೈಟ್ ಆಫ್ ಮಾಡ್ಪೇರು ಈ ವಿಷಯದ ಬಗ್ಗೆ ಇರ್ಕೊಂಡ್ ಆಯ್ತಾ ಬೇಜಾರದ ಮಸ್ತ್ ಬೇಜಾರ ಈ ಪರಿಸ್ಥಿತಿಗೆ ಏನಾಗ ಮಸ್ತ್ ಬೇಜಾರ ದಯಬಂಡ ಬ್ರಿಟಿಷ್ ಗವರ್ಮೆಂಟ್ ನಡಪನಾಗೆಲ್ಲ ನಮ್ಮ ಕಲೆ ಕಾವಾಡು ಧಾರ್ಮಿಕತೆ ಕಾವಾಡು ಊರಿತ ಪೆಟ್ಟಿಜನ್ ಏನು ಊರಿತ ಪಕ್ಷದ ಪರವಾದ ಪಾತ್ರನತೆ ನಮ್ಮ ವ್ಯವಸ್ಥೆ ಬಗ್ಗೆ ಕಲಾವಿದರು ಬಂದು ಆ ಪಕ್ಷ
ಅದೇ ಜಾತಿ ಭೇದ ಮೇಲು ಕೀಳು ರಾಜಕೀಯ ಉಳ್ಳ ಇಜ್ಜನ್ ಮಂಜಿ ಕ್ಷೇತ್ರ ಅಂದ್ಕೊಂಡು ಕಲಾಕ್ಷೇತ್ರ ಮಾತ್ರ ಒಳ್ಳೆ ರೀತಿಯ ಪಕ್ಷದ ಇಜ್ಜನ ಪಾತ್ರ ಮಸ್ತ್ ಬೇಜಾರ ಅವನೊಂದು ಕೊರೋನಾದ ಪಗಲ ಏನತ್ತ ಎಫೆಕ್ಟ್ ಬರ್ತದೆ ಕೊರೋನಾದ ಪಗಲ ಅಂಚೇನೆ 10 ಗಂಟೆಗೆ ನನ್ನ ನಾಟಕ ಉಂಟಾವಡು ಲಾಸ್ಟ್ ಒಂಚೂರು ಫ್ರೀ ಬಿಡಿದ್ರೆ 10 ಗಂಟೆಗೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಉಂಟಾವು 10 ಗಂಟೆ ಬುಕ್ ಹೋಗುದು ನಂಗೆ ಎಂಕ್ಲ ಕುಡ್ಲಾಡ್ ಕಾರ್ಯಕ್ರಮ ಆಯ್ತಾನೆ ಸರಿ 10 ಗಂಟೆ ಕುಡ್ಲಾಡ್ ಕಾರ್ಯಕ್ರಮ ಉಂಟಾ ಇರು ಎಂಕ್ಲ ಪಡಿಲಿಗೆ ಎತ್ತನಾಗ 11 ಗಂಟೆ ಅನ್ನ ಎಂಕ್ಲ ಪ್ಯಾಕಪ್ ಅವು ಒಂದು ಪುರಾಣ ಲೇಟ್ ಆಗುತ್ತೆ 10 ಗಂಟೆ ಅನ್ನ 10 ಗಂಟೆ ಅನ್ನಾಗ ಪಡಿಲು ಬಿಡೊಂದು ಇಜ್ಜಿರು ಎಂಚಿನ ಅಂತಲ್ಲ ಪಡಿಲು ಬಿಡೊಂದು ಇಜ್ಜಿರು ನೀವು 10 ಗಂಟೆಗೆ ಮುಂಚೆ ಹೋಗ್ಲಿಕ್ಕೆಲ್ಲ ಹೇಳಿದಾರೆ ನಮ್ಮ 10 ಗಂಟೆಗೆ ಬಿಡೊಂದು ಎಂಕಿ ಪಡಿಲು ಬಸ್ ಸ್ಟ್ಯಾಂಡ್ ಜಪ್ಪಾರೆ ಅಪ್ಪನ ಎತ್ತನ ಕೊರೋನಾ ಅರ್ಪಣಿಗೆ ಇಲ್ಲಡೆ ಮುಟ್ಟೋಡು ಇಂಚಿನ ಅಂದ್ರೆ ಇತ್ತೆಲ್ಲ ಅಂಚೆನೆ ಕೂಡ ಕಾನೂನು ಮಂತ್ರಿರು 10 ಗಂಟೆದಲ್ಲಿ ಕಾರ್ಯಕ್ರಮ ಮುಗಿಯೋಡು 10 ಗಂಟೆಗೆ ಉಂಟೋಡು ಬಂದದ್ದು ಬಾರಿ ಬಾಂಗ್ಲಾದೇಶ ಎಂಚ 10 ಗಂಟೆದಲ್ಲೇ ಕಾರ್ಯಕ್ರಮ ಎಂಚ ಮಾಡ್ಬೋದು ಸಾಧ್ಯ 10 ಗಂಟೆ ನಾಟಕ ಲಂಚಿನ 10 ಗಂಟೆ ಅದು ಪ್ರತಿಯೊರಿಲ್ಲ ಬೆನ್ನರೆ ಹೋಗ್ಬೇಕು ಬೆನ್ನರೆ ಹೋದು ಅಕ್ಲ ಇಲ್ಲ ವಹಿವಾಟ ಅದು ಅಕ್ಲ ಪೂರ ವ್ಯವಸ್ಥೆ ಅದು ಒಂದು ಕಾರ್ಯಕ್ರಮದೊಡೆ ಬಂದಾಗ 8 ಗಂಟೆ ಆಪುಂಡೆ ಕಾರ್ಯಕ್ರಮದೊಡೆ ಬಂದಾಗ 8 ಗಂಟೆ ಕಾರ್ಯಕ್ರಮ ಶುರು ಮಾಡ್ಬೋದು ನಮ್ಮ 8 ಗಂಟೆ ಸಭಾ ಕಾರ್ಯಕ್ರಮ ಇದ್ದೀವಿ ನೋಡಿ ಒಂದು 2 ಗಂಟೆ ಸಭಾ ಕಾರ್ಯಕ್ರಮ 10 ಗಂಟೆ 2 ಗಂಟೆ ಅದ್ರ 2 ಗಂಟೆ 3 ಗಂಟೆ ನಾಟಕ ಆಗೋದು ಎಂಚ ಮಾಡ್ಬೋದು ಡ್ಯಾನ್ಸ್ ಕಾರ್ಯಕ್ರಮ ಎಂಚ ಮಾಡ್ಬೋದು ಇನ್ನಿತ್ತ ಸಮಸ್ಯೆ ಆತನೆ ಅವಿರ್ದಾದತ್ತು ಇತ್ತೆ ಗವರ್ಮೆಂಟ್ ಎಂಚಿನ ದಾಯ ರೂಲ್ಸ್ ತಿನ್ಕೊಂಡ ಲಡೆ ಆಪುನು ವಿಷಯ ಬರೋದು ಅಂಚಿನ ಅಂತೀರಿ ನಾಟಕದವಳು ಲಡೆ ನಾವು ಇನ್ನು ಮುಟ್ಟು ಲಚ್ಚಿ ನಾಟಕದವಳು ಬಾಕಿದ ವಿಷಯ ಬರೋದು ಲಡೆ ಆದಿಪ್ಪು ಆ ಜಾಗೇನು ಬಲ ಸುಂದಿಪ್ಪೇರಿ ನಾಟಕ ಜಾಗೇನು ಬಲ ಸುಂದಿ ನಾಟಕದವಳು ಲಡೆ ಅದು ಮಾಡ್ರೆ ಒಂಜಿ ಓಡೆ ಮುಟ್ಟಕೊಂಡ ನಾಟಕದವಳು ಯಾನು ತೂಯಿನ ಮಟ್ಟಡೆ ರಡ್ನೆ ದೇವಸ್ಥಾನ ಬಂದ ನಾಟಕ ಕ್ಷೇತ್ರ ನಾಟಕ ಕಲಾಕ್ಷೇತ್ರ ರಡ್ನೆ ದೇವಸ್ಥಾನ ಬಂದ ದಯ ಬಂದ ದೇವಸ್ಥಾನ ಬಂದು ಲಡೆ ಅದು ಪೆಟ್ಟುಮುಟ್ಟ ಐನವಳು ಉಂಟು ಪೆಟ್ಟುಮುಟ್ಟ ಅದು ಇದು ವೈರಲ್ ಐನವಳು ಉಂಟು ಆನ ಇನ್ನು ಮುಟ್ಟ ನಾಟಕದವಳು ಆಟದವಳು ಒಂಜಿ ಲಡೆ ಅದು ಪೆಟ್ಟುಮುಟ್ಟ ಅದು ದಾನೆ ಆತನಿಗೆ ದಯ ಬಂದ ಹಿರಿಯ ಕಲಾವಿದರು ಇರಣ್ಣ ಗೊತ್ತ ಸಮಾಧಾನ ಮಂತದ್ದು ಐನು ಗುಂಪು ಲೆಕ್ಕ ಅಂತೀರು ನಾಟಕದ ಅಲ್ಪ ಪಂಡದ ಮಾಡ್ರೆ ಐನ ಪೂರ ಇಷ್ಟು ಇಜ್ಜಿ ಬಾರಿ ಕಮ್ಮಿ ಇತ್ತಲ್ಲ ಎಲ್ಲ ಗೊತ್ತು ಇಜ್ಜಿ ಅಂಜ ನಾಟಕದ ಅಂಡ ಅವೇ ಬಾರಿ ಮಲ್ಲ ತಪ್ಪು ಅಂತಂದಿಲ್ಲ ಸರ್ಕಾರ ಅಂಚಿನ ಒಂದು ನಿಬಂಧನೆ ಬಾರ್ದು ಬಾರಿ ಮಲ್ಲ ತಪ್ಪು ಅಂತ ಒಟ್ಟಿಗೆ ಈ ಕಲಾಕ್ಷೇತ್ರಗಳ ಪತ್ರಿಕೋದ್ಯಮಗಳ ನಿಬಂಧನೆ ಪರವಲ್ಲಿಗೆ ಅವರೆಲ್ಲ ಸಮಾಜದ ಅಂಕುಡಂಕುಡು ತಿದ್ದುನಂಚಿನ ಕ್ಷೇತ್ರ ಕಲಾಕ್ಷೇತ್ರ ಪತ್ರಿಕೋದ್ಯಮಗಳ ಸಮಾಜದ ಅಂಕುಡಂಕುಡು ತಿದ್ದುನಂಚಿನ ಕ್ಷೇತ್ರ ಸಡನ್ಲಿಗೆ ಎಲ್ಲ ಬಂದಿದೆ ಸಾಧ್ಯ ನಿಜಪ್ಪ ಒಂಜಿ ಪತ್ರಿಕೋದ್ಯಮ ಹೋಗಿ ನಾಟಕ ಕಲಾಕ್ಷೇತ್ರ ಹಿಡಿದು ಸಮಾಜನ ತಿದ್ದರೆ ಸಾಧ್ಯ ನಿಜ್ಜಿ ಮೋಹನ್ ದಾಸ್ ಸ್ವಾಮೀಜಿ ಈ ಸ್ವಾಮೀಜಿ ಹತ್ತನೇ ಒಂದು ನಾಟಕ ಅಂತದ್ದು ಮೋಹನ್ ದಾಸ್ ಸ್ವಾಮೀಜಿ ಹತ್ತನೇ ಒಂದು ನಾಟಕದ ಪ್ರೇರಣೆ ಇದ್ದಾರೆ ಆಪುಜಿ ನಮ್ಮ ಇಜ್ಜಿ ಖಂಡಿತ ನಮ್ಮ ಜೀವನ ಇವತ್ತು ನಮ್ಮ ಪಂಡ ಕಬ್ಬಿನ ಕಾದಾಗ ಹೊಡಿ ಬಂದ್ಬಿರದೆ ಅಂಚೆನೆ ನಮ್ಮ ಸೋತು ದಿಪ್ಪನ ಆ ವಿಷಯ ಸೋತು ಇಲ್ಲನ ಅಪ್ಪಗ ಅವೇ ರೀತಿದೊಂಜಿ ನಾಟಕನ ನೃತ್ಯನ ಅಥವಾ ಯಕ್ಷಗಾನ ನಮಿನಿ ನಮಗೆ ತೋರದಿಗಣ ನಮ್ಮ ಮನೋಭಾವನೆ ಖಂಡಿತ ಇವತ್ತೋ ಜನ ಬದಲಾಯಿನಕ್ಲೇರು ಅಂಚ ನಾಟಕಗಳ ಒಂದು ಕಲಾಕ್ಷೇತ್ರಗಳ ಪತ್ರಿಕೋದ್ಯಮಗಳ ಒಬ್ಬ ರೀತಿ ನಿಬಂಧನೆ ಪರಲ್ಲಿ ಜೀವನದ ಕಥೆನೇ ಕಲಾವಿದರು ಬುಲೆದು ಬರೋದಿಲ್ಲ ನಾನು ತಾನು ತೊಡಗಿಸುವ ಅಂಜನೆ ಕಲಾವಿದರೆಲ್ಲ ಮಸ್ತ್ ಜನ ಒಳ್ಳೆ ನಮ್ಮ ತುಳುನಾಡು ಅಂಜನೆ ಹೊಸ ಕಲಾವಿದರಿಗೆ ಅಂಜನೆ ಒಂದು ಯುವ ಪೀಳಿಗೆ ಕಲಾವಿದರು ಪಂಡ ಎನ್ನ ನಂಬಿಕೆ ಬೇಕಾದ್ರೆ ಒಂದು ಸರಸ್ವತಿನ ಜೂಕ್ಲುಂದೆ ನಮ್ಮ ದಯ ಪಂಡ ಯಾನ್ ಇಲ್ಲಿ ಒಪ್ಪನಾಗಲ್ಲ ಅಂಚೇನೆ ಎಂಕೆ ಏರಾನ್ಲಂಜಿ ಮಲ್ಲ ವ್ಯಕ್ತಿಗಳು ಬರ್ಪೇರು ಪಂಡ ಇತ್ತ ಬಗ್ಗೆ ಆತ ನಿಂದಿಜ್ಜೆ ರವಿ ಒಂಜಿ ಮಲ್ಲ ಕಲಾವಿದರು ಬರ್ಪೇರಂಡ ಅದನ್ನ ದೇವರಂತ ನಂಚಿನ ಭಾವನೆ ಇನಿಕ್ಲ ನಮ್ಮ ಹಿರಿಯ ಕಲಾವಿದರು ತಿನ್ನಂಡ ಆಕನ ಬಗ್ಗೆ ಎಂಕ ಮಸ್ತ್ ಗೌರವ ಕಾಲಾಜಿ ಎನ್ನ ಗುರುಸ್ಥಾನ ನಡಿಪು ರವಿದಾಸ್ ಅಲ್ವೇರ್ ಲಂಚಿನಿ ಬೊಕ್ಕ ಹರೀಶ್ ಕಟ್ಟೆ ಲಂಚಿನ ಅಂಕಲ ಬಗ್ಗೆ ಇನಿಕ್ಲ ದೇವ್ರ ನಂಚಿನ ಭಾವನೆ ಎನ್ನ ಮನಸ್ಸುಡು ಏಪಗ್ಲ ಅತ್ತಂದೆಲ್ಲ ಆಯ್ತಾ ದೇವಸ್ ಕಾಪಿ ಗಾಡದಿಪ್ಪು ವಿಜಯ ಎಣ್ಣೆ ದೀಪುಡು ಅಂಚಿನ ಮಲ್ಲ ಮಲ್ಲ ಕಲಾವಿದರನ್ನ ನಾನು ತೂಪುನ ದೃಷ್ಟಿ ದೇವರ ಬಂದ ನಮ್ಮರ್ದು ಜಾಸ್ತಿ ಶಕ್ತಿ ಆಗ್ತದೆ ನಮ್ಮರ್ದು ಮಲ್ಲ ಕಲಾವಿದರು ಮಂಜಿನ ಆಯ್ತೊಟ್ಟಿಗೆ ಒಂಜಿ ಎಲ್ಲಿ ಒಂದು ಸಂದರ್ಭ ಪಂಪಂಜಿ ಜೀವನ ನಡತಾನೆ ಒಂಜಿ ಕಡೆಟ್
ಒಂಜಿ ಕಾರ್ಯಕ್ರಮ ಹೋದಿತ್ತೆ ಆ ಕಾರ್ಯಕ್ರಮದಲ್ಲೂ ಒಂಜಿ ರಡ್ಡು ಪೊಣ್ಣು ಜೋಕ್ಲು ಒಂಜಿ ಟೀಚರ್ ಅತ್ತೆ ಒಂಜಿ ಅಪ್ಪೆಗೆ ರಡ್ಡು ಪೊಣ್ಣು ಜೋಕ್ಲು ಒಂಜಿ ಬಣ್ಣಾಗ ಅಲ್ಲಿ ಡ್ಯಾನ್ಸ್ ಮಾತಾಡ್ತಂಡೆ ಬೊಕ್ಕೊಂಜಿ ಬಣ್ಣಾಗ ಅವೇ ಸ್ಟೇಜ್ ಪಲ್ಲಿಗೆ ಅವೇ ಸ್ಟೇಜ್ ಸನ್ಮಾನ ಪಂಡ ಅಲ್ಲಿ ಕಲ್ಪನೇಟ್ ಮೆರಿಟ್ ಬರ್ತದಲ್ಲ ಪಂಡದು ಅಲ್ಲಿಗೆ ಸನ್ಮಾನ ಟೆಂತ್ PU ಮಿನಿಯಾದಿಪ್ಪು ನೆನಪಿಜ್ಜಿ ಸುಮಾರು ವರ್ಷದ ಪಿರಾದ ಘಟನೆ ಅಂಚ ಅಲ್ಪ ಎಂಕ್ಲಿ ಮೇಕಪ್ ದಾಕ್ಲು ಪಂಡ ಪೇರೆಂಟ್ಸ್ ನಕ್ಲಿ ಮಸ್ತ್ ಕ್ಲೋಸ್ ಇಪ್ಪ ಅಂಚ ಆ ಪೊನ್ ಜೋಕ್ಲನ ಅಪ್ಪೆಗೆ ಸುಮಾರು ಸರ್ತಿ ತೂತೇರು ಮಸ್ತ್ ಪ್ರೀತಿ ಓಳಿತ್ರ ಬಡ ಬಡ ಪಾತಿರು ಅಂತ ಅಂಚ ಈ ಬಾಲ ಸೇಕೆ ಬತ್ತಿತ್ತು ಪಿರವರ್ದು ಅನ್ನ ಅಕ್ಕಲ ಅಪ್ಪೆಲ್ಲ ಬತ್ತಿಂದು ಎಂಡ ಪಾತಿರದು ಪಾತಿರಿ ಅಂತ ತನಗ ಆ ಪಂದಿರಿಂದ ಈ ಬಾಲೆಗೆ ನೀ ಸನ್ಮಾನ ಉಂಟು ಅಲ್ಲಿ ಮೆರಿಟ್ ಬರ್ತದೆ ಅಜ್ಜಾಲಿಗೆ ಸನ್ಮಾನ ಉಂಟುಗೆ ವಿವೇಕಾನಂದ ಅಲಕ್ಕಾಡು ಅಂಚೆಂಗ್ಲು ಬರ್ತದೆ ಅಂಚೆ ಈ ಬಾಲಿಗೆ ಡ್ಯಾನ್ಸ್ ಉಂಟು ಮಂತೀರಿ ಅಂದ್ರೆ ಟೀಚರ್ ಬರ್ತೀರಿ ಆ ಜೋಕ್ಲನ ಟೀಚರ್ ಬರ್ತೀರಿ ಈ ಮಲ್ಲ ಪೊಣ್ಣನ ಮೆರಿಟ್ ಬರ್ತನ ಬಾಲ್ಯದ ಟೀಚರ್ ಬರ್ತೀರಿ ಡ್ಯಾನ್ಸ್ ದಾಡಿ ಮೇಕಪ್ ದಾಡಿ ಟೀಚರ್ ಬರ್ತದನಾಗ ಈ ಪೊಣ್ಣಾಗ ಪಂತಲ್ ಲೆಜ್ಜರ್ ದಾಲಜ್ ಎಲ್ಲಿ ಪೊಣ್ಣಾಗ ಡ್ಯಾನ್ಸ್ ಪೊಣ್ಣಾಗ ಪಂತಲ್ ಲೆಜ್ಜರ್ ದಾಲಜ್ ಸೀದಾ ಪೊಂಡು ಟೀಚರ್ನ ಕಾರ್ ಅಡ್ಡ ಬರಿಯಲ್ಲ ಪೊಣ್ಣು ಈ ಬಣ್ಣನ ಪೆತ್ತಲ್ಲ ಹೋಯ್ತದನ್ನು ಪೋ ಮಗ ಟೀಚರ್ನ ಕಾರಿಗೆ ಬೋಡು ಟೀಚರ್ನ ಕಾರಿಗೆ ಮಲ್ಲ ಬಣ್ಣನ ಅಪ್ಪೆ ಟೀಚರ್ನ ಕಾರಿಗೆ ಬೋರ್ಲ ಬಂದು ಹೋಯ್ತೊಂದು ಆನ್ಲ ಪೊಣ್ಣು ಇರಿಸು ಮುರಿಸು ಅಂತಂದಿಲ್ಲ ಪೊಣ್ಣು ಯಾರಿಗೆ ಬರ್ತದೆ ಯಾರಿದ್ದಲ್ಲ ಏನಕ್ಕೆ ಬುಕ್ಕ ಪ್ರಿಯಾನ ಕೇಂಡೆ ಹೌದಾ ಎಂಚ ಅದ್ಲ ಮನೆ ಜೋಕ್ಲು ಆ ಪೊಣ್ಣು ಪಣಂದ ಬೋದಿನ ಕಾರಿಗೆ ಬೋದಿ ಎಲ್ಲಿಯ ಪೊಣ್ಣು ಈ ಮಲ್ಲ ಪೊಣ್ಣು ಕಾರಿಗೆ ಬೂರು ಬಂಡಲ ಬೋದ ದಾ ಏನು ಕೇಂಡೆ ಆ ಕಾರು ಪಣ್ಣಂಚಿನ ಪಾತೆರ ಅಪ್ಪೆ ಆನು ನಾಟಕ ಡ್ಯಾನ್ಸ್ ಐಟ್ ನೆಟ್ಟು ಪೂರಲ್ಲ ಅಂಚ ಆಟೋಮೆಟಿಕ್ ಆದ ಅಲ್ಲಿ ಗೊತ್ತುಂಟು ಪೂರ್ತಿ ಕಾರಿಗೆ ಬೋದಿಯಾರ ಈ ಪೊಣ್ಣು ಡ್ಯಾನ್ಸ್ ನಾಟಕ ಇಟ್ಲಜ್ಜಲ್ಲ ಬಿಲ್ಕುಲ್ ಬಂಡಲ ಬೋಜಲ್ಲ ಈ ಕಲ್ಚರ್ ಸಂಸ್ಕೃತಿ ನಮ್ಮದಾದ ಕಲ್ಪ ಉಂಟಂಡ ಅವು ಕಲೆ ನಾಟಕ ಯಕ್ಷಗಾನ ಡ್ಯಾನ್ಸ್ ಕ್ಷೇತ್ರ ಏನು ತೂನೆಟ್ಲ ಆ ಕ್ಷೇತ್ರ ತನಕಲು ಅವರಿನ ಕಾರ್ ಬೋರ್ರೆ ಅವರು ಅವರನ್ನು ಆರಾಧಿಸರವಡು ಏರ್ಪಡ್ಲ ದುಂಬು ಪಿರ ತೂಪು ಇರ್ಬೇಕು ಬ್ರಿಲಿಯಂಟ್ ಆಪಿರ್ ಐತೊಟ್ಟಿಗೆ ಎಂಗ್ಲೊಟ್ಟಿಗೆ ಎಂಜಿ ಹುಡುಗಿತ್ತಿ ರವಿ ಬಂಡದು ಶಾಲೆಗೆ ಬಂದಾಗ ದಾಲಜ್ಜನ ಕಲ್ಪನೇಟ್ ಬಾರಿ ಪಿರವಿತ್ತು ಅವಿಡ್ರಿಗೆ ಬೆಂಗಳೂರಿಗೆ ಬರ್ತೇನೆ ಕಲ್ಪನೇಟ್ಲ ಬ್ರಿಲಿಯಂಟ್ ಆಗಿದೆ ಜನಕ್ಲ ನೆತ್ತೊಟ್ಟಿಗೆ ನಮ್ಮ ಒಂಚೂರು ಕಲೆತ್ತ ಬಗ್ಗೆ ಮತ್ತೆ ಕೊರಳು ನಾಡ ಜೋಕ್ಲು ಜಾಸ್ತಿ ಶಾರ್ಪ್ ಆಗ್ತದೆ ಕಲೆ ಖಂಡಿತ ಕಲೆ ಜೀವನಡಿ ಒಂಜಿ ಅನುಭವಿ ಆವಡುಂದ ಜೀವನದಂಗೆ ಅನುಭವಿ ಆವಡುಂದ ಅಂಜಿ ಕಲಾವಿದೆ ಅದು ಪೂಡು ಪಿದೆ ಖಂಡಿತ ಪಿದೆ ಪೂಡು ಅಪ್ಪಗ ಆ ಜೀವನದ ಅನುಭವ ಜೀವನ ಇಂಚ ಊರು ಬಂಡೆ ಇಂಚ ಇದು ನಮ್ಮ ಕೂಪ ಮಂಡೋತಾರೆ ಹೊಲ ಯಾನೆ ಎಂಕ್ ಮುನ್ಪರ್ದು 5 ಕಿಲೋಮೀಟರ್ ಕುರ್ತ ಮುಗಿರೋಳು ನಿಂಗೆ ಗೊತ್ತಿಜ ಇಲ್ಲಿ ಅಪ್ಪನಾಗ ಕುರ್ತ ಮುಗಿರೋಳು ನಂಗೆ ಗೊತ್ತಿಜ ಯಾನು ಬತ್ತನೆ ಕಲಾವಿದೆ ಅದು ಅವ್ರದಕ್ಕೆ ಊರು ತಿರುಗಿರಿಸೋಕೆ ಎಂಕ್ ಸಮಾಜ ಇಂಚ ನಮ್ಮ ಏರ್ನೊಟ್ಟಿಗೆ ಎಂಕ್ ಓಡೆ ಮುಟ್ಟ ಅಂತ ಬಂದ ಬುಕ್ ಒಂಜಿ ವ್ಯಕ್ತಿನೊಟ್ಟಿಗೆ ಫೇಸ್ ಟು ಫೇಸ್ ಪಾತ್ರ ಎಂಕ್ ಧೈರ್ಯ ಜನ ಗೊತ್ತಿಜ ನಿಂಗೆ ಎಂಚ ಪಾತ್ರ ಇರೋದು ಅದನ್ನ ನಿಂಗೆ ಗೊತ್ತಿಜ ಐನ ಎಂಕ್ ಕಲ್ಪನೆ ಕಲಾಕ್ಷೇತ್ರ ಇನಿ ವೇದಿಕೆ ಪಾತ್ರ ಕಲ್ಪನೆ ಕಲಾಕ್ಷೇತ್ರ ಎಂಕ್ಲು ತೆರೆಯ ಮರೆ ಕಲಾವಿದರು ನೆನಪ ಈಗಲೂ ಈ ನಾಟ ಮೇಕಪ್ ಸ್ಕ್ರೀನ್ ಸೌಂಡ್ಸ್ ಲೈಟಿಂಗ್ ದಾಖಲೆ ಬರೋ ತೆರೆ ಮರೆ ಕಲಾವಿದರು ತೆರೆ ಪಿರಾವಿಪ್ಪನ ತೆರೆ ಬರ್ಕೊಂಡು ಬಾರಿ ಕಂಡ ಎಂಗ್ಲಂಜಿ ಕಾರ್ಯಕ್ರಮ ಅಂತನು ಜಾತಿ ಸಂಘದ ಕುಲಾಲ ಸಂಘದ ಕಾರ್ಯಕ್ರಮ ಅಂತನು ಆ ಕಾರ್ಯಕ್ರಮ ಏಪಳನ್ನು ಕಾರ್ಯಕ್ರಮ ಕೊಡ್ಪನೆ ಕುಲಾಲ ಸಂಘದ ಕಾರ್ಯಕ್ರಮ ಎನ್ನ ಲೆಕ್ಕದ ನಮ್ಮ ಕಾರ್ಯಕ್ರಮ ಜಾತಿದ ಏರು ಜೋಕ್ಲು ಆಗ್ಲಿ ಪೂರ ಕಾಸ್ಟ್ಯೂಮ್ ಮೇಕಪ್ ಎನ್ನ ಲೆಕ್ಕದ ಫ್ರೀ ಏತ್ ಕಾರ್ಯಕ್ರಮ ಇತ್ತೆಲ್ಲ ಕೊರಂದಿಲ್ಲ ಅಂಚ ಒಂಜಿದೆ ಅಂತ ಖರ್ಚಿ ಎನ್ನ ಲೆಕ್ಕದ ಫುಲ್ ಸಾಂಸ್ಕೃತಿಕ ಕಾರ್ಯಕ್ರಮಕ್ಕೆ ಆಗ್ಲಿ ಜೋಕ್ಲಿ ಮೇಕಪ್ ಡ್ರೆಸ್ಸಿಂಗ್ ಪೂರ ಎನ್ನ ಲೆಕ್ಕದ ಕೊರಂತೆ ವರ್ಷ ಬರಂತೆ ಅಪ್ಪ ಒಂದು ಹಿರಿಯರು ಏನು ಅಂತದ್ದು ಬಂದಿರಿ ಸುರೇಶ್ ಈ ಏಪಲ ಫಿರಾವಡೆ ಉಂಟದು ಫಿರಾವಡೆ ಕೊರದು ಕಡಪಿಲ್ಲ ನಾವು ಏರೆಗ್ಲ ಗೊತ್ತಿಲ್ಲ ಬುಜಿ ಈ ಏರಂಗ್ಲ ಗೊತ್ತಾಗುಜಿ ಈ ವೇದಿಕೆಗೆ ಬರೋದು ವೇದಿಕೆ ಬತ್ತೆ ಪನ್ನೆ ಎಂಕ್ ವೇದಿಕೆ ಬತ್ತೆ ಗೊತ್ತಿಜನ ಯಾನು ಇನ್ನು ಮುಟ್ಟ ವೇದಿಕೆ ಪಾತಿರ್ನ ಆಯ್ತು ದಾಳ ಬುಜಿ ಮುಟ್ಟ ನಮ್ಮನೆ ಜನಕ್ಲು ನಿಕ್ಕೆ ಏತು ಗೊತ್ತಿಲ್ಲ ಆತಿರ್ಬೋದು ಪಾತಿರ್ಲ ಎಂಕ್ಲ ಅಂದು ನಾನು ನಮ್ಮ ವೇದಿಕೆ ಫಿರಾವಿತ್ತನ ವೇದಿಕೆ ಫಿರಾವಿ ಬಾಕಿ ಅಪ್ಪ ಎದುರು ಬುಜ ವೇದಿಕೆ ದಾಟ ಮುಗಿಬೋದು ಪಾತಿರ್ಗ ಸೀದಾ ಮೈಕ್ ಬತ್ತಂದ್ರೆ ಪಂಡೆ ಪಾತಿರಿ ಇನ್ನಿಲ್ಲ ಇನ್ನಿತ್ತ ವೇದಿಕೆ ಎಂಚಿನ ಸ್ಪೀಚ್ ಮನ್ಪರೆಲ್ಲ ಬೇರೆ ಅನುಭವ ಮಾಡ್ತೀರಿ ದುಂಬು ನಮ್ಮಲ್ಲಿ ತುಂಬ ಹಾಕ್ಲಿಪ್ಪನೆ ಕಲಾವಿದರಿಗೆ ಬೊಕ್ಕ ಪ್ರೋತ್ಸಾಹಕರಿಗೆ ಕಲಾವಿದರು ನಮ್ಮ ಆಯ್ನಾತ್ ನಿಯತ್ತು ರಿಪೋರ್ಟ್ ಕೆಲವು ಕಲಾವಿದರಿಗೆ ನಿಯತ್ತು ನಮ್ಮ ಕೆಲವೇ ಕೆಲವು ಜನಗಳಿಗೆ ಪಂಡ ಇತ್ತಂಗ್ಲ ಮೇಕಪ್ ಫೀಲ್ಡ್ ಲಂಚನೆ ಈ ಇಡೀ ಜೀವ ಜಗತ್ತಿಡು ಪಾತ್ರೆ ಲಂಚಿನ ಶಕ್ತಿ ನರಮನೆಗೆ ಮಾತ್ರ ಅವಾಗ ನಮ್ಮ ಪಾತ್ರೆಗಳು ಒರಿತು ನಡಿಗೆ ದುಂಬುರ ಕಾಲಡು ರಾಜರ್ನಕ್ಲು
ಬಲಿ ಚಕ್ರವರ್ತಿ ಬಲಿ ಚಕ್ರವರ್ತಿ ಸತ್ಯಹರಿಶ್ಚಂದ್ರ ಒಂಜಿ ಕೊರೋನಾ ಪಾತೆರಗ ಮಾಡೋದು ಇಡೀ ಜೀವನವೇ ಕಲೆ ಒಂದು ಅಂಚಿನ ಉದಾಹರಣೆ ಕಾಲಿನ ಪಾತ್ರೆ ಮಾಡೋದು ಅವಾಗ ನಮ್ಮ ಒಂದು ಕೊರೋನಂಚಿನ ಪಾತ್ರೆ ಉರಿತ ನೋಡು ಇನ್ನು ಹೆಚ್ಚಿನ ಉಳಿತಾನೆ ಕಲಾವಿದರಿಲ್ಲತ್ತೆ ಬಾಕಿದಾಕಲಾತೆ ಹೆಚ್ಚಿನ ಉರಿತು ನಮಗೆ ಮಹಾಮಲ್ಲ ದೋಷ ಕೊಂಡವಿ ನರಮನೆ ಮಹಾಮಲ್ಲ ದೋಷ ಅಂಡವಿ ನಮ್ಮ ಒಂದು ಕೊರೋನಾ ಪಾತ್ರೆ ಒಂದು ನಮ್ಮ ಪಾತ್ರೆ ಕೊರೋನಾದಲ್ಲಿ ಕೊರೋನಾದಕ್ಕ ನಾನು ಉರಿತು ನೋಡು ಇನ್ನು ಎಂಕ್ಲಾಗಿತ್ತ ನೀವು ಪ್ರೋಗ್ರಾಮ್ ವಹಿಸೋಂಡ ಹೆಂಗೆ ಇತ್ತೆ ಎಲ್ಲ ಮೊನ್ನೆ ನವರಾತ್ರಿ ಡೇ ಆಯ್ತು ಅಂದಿನ ಪ್ರೋಗ್ರಾಮ್ ವಹಿಸೋಂಡ ಒಂದು 50,000 ವಹಿಸೋಣ ಎಲ್ಲ ನಿಮಗೆ 1 ಲಕ್ಷ ರೂಪಾಯಿ ಪ್ರೋಗ್ರಾಮ್ ಅಂತ ಬೆಲೆ ಬಂಡಲ್ಲ ಇಂಕ್ಲೂಬೋದು ಅನ್ಪೂಜ ಇಂಕ್ಲೂಜ್ ಒತ್ತೊಂದ ಒಂದೇ ಬೇತ ಟೀಮ್ ಪಾಡ್ಬೇಡ ಇದ್ರತ್ತು ಇಂಕ್ಲೂ ಒತ್ತೊಂದು ಕ್ಯಾನ್ಸಲ್ ಮಾಡ್ತು ಬೇತ ಕಡೆಗೆ ಹೋಗ್ಪುಣ್ಣೆ ಎಂಚಿನ ಇಲ್ಲಿ ಎಲ್ಲ ಸಾಧಾರಣ ನೆಟ್ಟು ಜೀವಿ ಇನ್ನು ಮುಟ್ಟ ಮಂತೀಜಿ ಒಂಜಿ ನಿಯತ್ತು ನಮ್ಮ ಇತ್ತ ದೇವರು ನಮ್ಮನ್ನು ಖಂಡಿತ ಕಾಪಾಡಿ ಪ್ರೇಕ್ಷಕರಿಗೆ ಕಲಾ ಪ್ರೋತ್ಸಾಹಕರಿಗೆ ಕಲಾವಿದರು ಎಂಚಂದ ನುಪ್ಪು ನೀರಿಜ್ಜಂದೆ ಅಲ್ಪ ಬರ್ತದೆ ಭಂಗ ಬರ್ಪೀರು ಒಂಜಿ ವೇದಿಕೆಲ್ಲ ಭಂಗ ಬರ್ಪೀರು ನಿಜವಾದ ಕಲೆಗೆ ಬೆಲೆ ಕಟ್ಟರೆ ಸಾಧ್ಯನೇ ಇಜ್ಜಿ ಒಂಜಿ ಕೂಲಿ ಬೆಲೆದ ಬರ್ತದೆ 6 ಗಂಟೆ ಹಿಡಿದು 1 ಗಂಟೆ ಮುಟ್ಟ ಮಂತ್ರ ಒಂಜಿಂತ ಸಂಬಳ 1 ಗಂಟೆ ಹಿಡಿದು 12 ಗಂಟೆ ಮುಟ್ಟ ಅಂದ್ರೆ ಅಡ್ಡಿಂತ ಸಂಬಳ ಇಂಚ ಹೋಗ್ಬಿಡು ಅವೇ ಕಲಾವಿದರು ದುಮ್ರಾಣಿ ಮಧ್ಯಾಹ್ನ ಬರ್ತದೆ ಅಲ್ಪ ಸುರು ಮಂತ ಮನದಾನಿ ಬೊಲ್ಪು ಮುಟ್ಟ ಅಲ್ವ ಭಂಗ ಪೆರ್ಲಾಕ್ಲಿಗೆ ಸಂಬಳ ಬರ್ಪು ಆಯ್ಕೆ ಮಂತ್ರ ಮಸ್ತ್ ಕಮ್ಮಿ ಅಂದ ಸಂಬಳದ ಬಗ್ಗೆ ಏರ ಕಲಾವಿದರ ನಿರೀಕ್ಷೆ ಮಾಡೋದು ಬಾರಿ ಕಮ್ಮಿ ಸಂಬಳದ ಬಗ್ಗೆ ಅತ್ತೆ ಅಂದ ಕಲಾವಿದರ ಕೊರಪುನಂಚಿನ ಅಲ್ಪ ವ್ಯವಸ್ಥೆ ಇಲ್ಲ ಯಾನು ಕೆಲವು ವೇದಿಕೆ ಹೋಯ್ನಲ್ಪ ಕೆಲವು ಇದೀಗ ಭಯಂಕರ ಶೋ ಮಾಡ್ತಿದ್ರು ಬಾರಿ ಒಳ್ಳೆಡು ಬಾರಿ ಉಳೈ ಒಂಜಿ ಕಲಾವಿದರಿಗೆ ನೀರಿನ ವ್ಯವಸ್ಥೆ ಪೂಜೆ ಅಲ್ಪ ಒಂಜಿ ಪರಪನ ನೀರಿನ ವ್ಯವಸ್ಥೆ ಪೂಜೆ ಒಂದು ಮಲ್ಪಡು ಫಸ್ಟಿಗೆ ಕಲಾವಿದರಿಗೆ ಗೌರವಿಸಲ್ಲ ಕಲಾವಿದರು ಯಾಕೆಲ್ಲ ಬಂಗನ ಅರ್ಥ ಮಾಡ್ತಾನೆ ಯಾಕೆ ಒಣಸಿ ಪೂಜಿ ಎಂಕ್ ಒಂಜಿ ಕಡೆ ಇಂಚಿನ ಇಂಚಿಪ ಮಸ್ತ್ ಗ್ಯಾಸ್ಟ್ರಿಕ್ ದಂಚಿನ ಸಮಸ್ಯೆ ಶುರು ಆಯ್ತು ಮಸ್ತ್ ಗ್ಯಾಸ್ಟ್ರಿಕ್ ಬಂಡ ಉಂತರ ಪ್ಲಾಸ್ಟಿಕ್ ಇಂಚಿನ ಪಾತ್ರೆ ಬಂದಿದೆ ನಿಕ್ಲ ಜೀವನ ಪದ್ಧತಿ ಸರಿ ನಿಕ್ಲ ಸರಿ ಮಂತಲ್ಲ ಇನ್ನು ಫಸ್ಟ್ ತಿನ್ಲಿ ನಿಕ್ಲು ಬಂದಿಗೆ ತಿನ್ಲಿ ಬಡವ ಕಟ್ಟ ತಿನ್ನಿ ಹೊಡ್ಸಿ ಅಂಚ ಫಸ್ಟ್ ತಿನ್ನ ಹೆಸರು ಅಂತೆ ಬೊಕ್ಕ ಆ ಟೈಮ್ ಬೊಕ್ಕ ರಡ್ನೇದು ಪ್ರೋಗ್ರಾಮ್ ಆದ ಬತ್ತಿನ ಕೂಡ್ಲೆ ಪ್ರೋಗ್ರಾಮ್ ಆದ ಇಂಕ್ಲು ಬಣ್ಣ ಪ್ರೋಗ್ರಾಮ್ ಬಲ್ಪ ಒಣಸಿ ಪೂಜಿ ಇಲ್ಲಡೆ ಬತ್ತ ಒಣಸಮಂತ ಜೆತ್ತ ಒಂದು ಶುದ್ಧ ತಪ್ಪು ನಮ್ಮ ಕಾಲಿ ಮಂಜಿ ಜೊತೆ ಮಲ್ಲೇಜಿ ಒಣಸಂತ ನಿದ್ದಿರಬಲ್ಲಿ ಐನಾನು ಒಂದು ಮಂತೊಂಡೆ ಅಳವಡಿಸೊಂಡೆ ಇದು ಬೇಕನ್ನ ಗ್ಯಾಸ್ಟ್ರಿಕ್ ಸಮಸ್ಯೆ ಚೂರು ಕಮ್ಮಿ ಆಗ್ತಿತ್ತೆ ಒಂದು ಪ್ರೋಗ್ರಾಮ್ ನಲ್ಲಿ ಬಣ್ಣ ಸಾಧಿಸಿ ಅಂತೂ ಇದಿರ್ಲಿಕ್ಕೆ ತುಂಬ ಅನಸೋಣ ಪೂಜೆ ಇಂದು ಕಲಾವಿದರಿಗೆ ಆಯ್ನಾತು ಸಂಘಟಕರು ಆಯ್ನಾತು ಕಲಾವಿದರ ಬಗ್ಗೆ ಫುಡ್ ಬಗ್ಗೆ ಚೂರು ವ್ಯವಸ್ಥೆ ಬಂತಲ್ಲ ಒಂಜಿ ಎರಡನೇದು ಫುಡ್ ಪೂಜೆರು ಒಂದು ಕೊಡ್ತೀರಿ ಗಂಗಸರ ಬರ್ರೆ ಕೊಡ್ತೀರಿ ಐವತ್ತು ಕಲಾವಿದರ ಬಲಿ ಬಸ್ ಆಪುಲ್ಲ ಜಾಸ್ತಿ ಗಂಗಸರ ಯಾನು ಫಸ್ಟ್ ಸುರುಡ್ದೆ ಇನಿ ಮುಟ್ಟಲ್ ಹೊಡೆದಿಪ್ಪನೇನೆ ಕಲಾವಿದರಿಗೆ ಒಣಸು ಕೊಡ್ಬಿದ್ದೀರಿ ಗಂಗಸರ ಬಂದು ಎತ್ಲ ಕೊಡ್ತೀರಿ ಕಾಸು 20 ರೂಪಾಯಿ ಜಾಸ್ತಿ ಕೊಡ್ಬಿದ್ದೀರಿ ಗಂಗಸರ ಎತ್ಲ ಕೊಡ್ತೀರಿ ದಮ್ಮಂತ 5 ಕೊಡ್ಸಿ ಅಕ್ಲಿಗೆ ನಿಮಗೆ ಗಂಗಸರ 100 ರೂಪಾಯಿ ಕವರ್ಡ್ ಹೊಡೆದು ಕೊಡ್ಲಿ ಕವರ್ಡ್ ಬಾರ್ದು ಕೊಡ್ಲಿ ಒಣಸು ಕೊಡ್ಲಿ ಕೆಲವರಿಗೆ ಒಣಸು ಲೇಪಿ ಕಲಾವಿದರಿಗೆ ಒಣಸು ಕೊಡ್ಲಿ ಆರಾಮ್ಸೆ ಉಂಟು ಅವ್ರದ್ದು ಗಂಗಸರ ಅಂಚಿನ ಮೂರ್ಚನೆ ಕೊಡ್ದು ಕಲಾವಿದರಿಗೆ ನೇಮಂತ ಹಾಳು ಮಾಡ್ಕೊಡ್ಸಿ ಕಲಾ ಸಂಘಟಕರ ಅದು ಅಭಿಮಾನಿಲ ಅದಕ್ಕೂ ಗಂಗಸರ ಅಂಚಿನ ಕೊಡ್ದು ಕಲಾವಿದರಿಗೆ ಬಲಿ ಹಾಕಿ ಕಲಾವಿದರು ರಪ್ಪ ಬಲಿ ಹಾಕಿರಿ ಗಂಗಸರ ಅಂಚಿನ ದುರಾಭ್ಯಾಸಕ್ಕೆ ಮಸ್ತ್ ಎಲ್ಲೊಟ್ಟಿಗೆ ಕಚ್ಚಿಗಳ ದುರಾಭ್ಯಾಸ ಬಿಡ್ಲಿ ಕಲಾವಿದರನ್ನು ಒಂಜಿ ಕೆಲ ಮಟ್ಟದ ತೂಪನ ಒಂಜಿ ವರ್ಗ ಮೇಲ್ಮಟ್ಟದ ತೂಪನ ಎನ್ನಲಾಯ್ಕಾನೆ ಹಿರಿಯ ಕಲಾವಿದರ ದೇವಿರವನ ತೂಪನ ಎತ್ತೋ ಜನ ನಮ್ಮ ಹೊರ್ತುಂಡ ಕಲಾವಿದರಿಗೆ ಹೊರ್ತು ನಮ್ಮ ಗಂಗಸರ ಬರ್ದು ನಮ್ಮ ಕಲೆಯನ್ನ ಹಾಳು ಮಂತೊಂದು ಹಿಡ್ದು ಇನ್ನು ಎತ್ತೋ ಜನ ಕಲಾವಿದರ ಹಾಳಾಯಿನ ಕೈತನ ಅವು ಕೆಲವು ಗಂಗಸರ ಬರ್ದೆ ಹಾಳಾಯಿನ ಎತ್ತೋ ಹಾಳಾಯಿನ ಗಂಗಸರ ಬರ್ದ ದಯಮಂತದ್ದು ಪ್ರತಿ ಕಲಾವಿದ ಏರ್ಲ ಅಂಚಿನ ದುರಾಭ್ಯಾಸ ಬಲಿಯ ಬಿಡ್ಸಿ ಈ ರೀತಿ ಮಾತ ಮನ್ಪಡುಂಡ ಇನ್ನ ಕೀಲು ಕುದುರೆ ಇದಕ್ಕೆ ಮಾತ್ರ ತೀರ್ ಜಾಗಿಲು ಅಂತ ಬೋಡ ಇತ್ತ ಇಪ್ಪು ನಮ್ಮ ವಿಟ್ಲದ ದೇವಸ್ಥಾನ ಒಂದು ವ್ಯಾಪಾರ ಶುರುವಾಂಡು ಎಂಚ ಶುರುವಾಂಡು ಮರಳಿ ಯಪ್ಪ ಕೊಂಜಿ ಇರ ಕೊಂಜಿ ಜಾಗ ಅಂತ ಫಸ್ಟ್ ನಾನು ಗೊಂಬೆ ಮಲ್ಪನಾಗ ಇಲ್ಲಲ್ಲಿ ಅಟ್ಟಣಿಂಕನ್ನು ಬಿಡ್ದಿತ್ತೇವೆ ಇಲ್ಲಲ್ಲಿ ಅಟ್ಟಣಿಂಕನ್ನು ಬಿಡ್ದಿತ್ತೇವೆ ಅಟ್ಟಡ ಏನಿವಂತದ್ದು ಅಟ್ಟಡ ಗೊಂಬೆಲೆಲ್ಲ ಬರೋದಿವಂತೆ ಆಯ್ತು ಬರ್ತ ಜಪ್ಪನ ಬಂಗಾಪನ ಅನ್ನೋದು ಇಲ್ಲಲ್ಲ ಬರೀಟಂಜಿ ಸೇರ್ಸಾಯ ಇಲ್ಲದ ರೂಮ್ ಗೊಂಜಿ ಸಪರೇಟ್ ಒಂಜಿ ರೂಮ್ ಸೇರ್ಸದು ಗೋಡೆ ಅಂತದ್ದು ಅಲ್ಪ ಸೇರ್ಸದು ಅಲ್ಪ ಮಂತು ಅಂತ ಗೊಂಬೆ ಒಂದು ಅಲ್ಪ ಮಂತು ಅಂತ ಅದ್ರ ಇಲ್ಲದ ಎದುರುದಂಚೂರು ಜಾಗ ಇತ್ತು ಅಲ್ಪ ಸಪರೇಟ್ ಆಗಿ ಕೊಂಜಿ ಕೋಣೆದೆಲ್ಲ ಕಟ್ಟದು ಅಲ್ಪ ಗೊಂಬೆ ಮಂತ ಅವು ಇತ್ತೆಲ್ಲ ಉಂಟು ಎಂಗ್ಲಂತ ಕೀಗುದ್ರೆ ಟೀಮು ಅದು ನಾಟಕ ಟೀಮು ಅದು ಕೊಂಡ
ನಾಟಕ ಮಧ್ಯ ರಾತ್ರಿ ಜತ್ತಿನ ಮೇಲೆ ಅಲ್ಪನೆ ಬತ್ತ ಜಪ್ಪನ ಆರ್ಟಿಸ್ಟ್ ನಕ ಮಾತಾಡಲ್ಲ ಪೂರಲ್ಲಿ ಬತ್ತು ಅಲ್ಪನೆ ಎಂಕ್ಲ ಇಲ್ಲದೆ ದೂರ ಒಂಜಿ ಐಕುಂದೊಂಜಿ ಬಿಲ್ಡಿಂಗ್ ಇತ್ತ ಇತ್ತ ದುಂಬೆ ಉಂಡು ಅವು ಅದೊಂಜಿ 10 ವರ್ಷ ಜಾಸ್ತಿ ಅಂತ 10-15 ವರ್ಷ ಹಾಲ್ದ ಲೆಕ್ಕ ನಿಮ್ಮ ಇಲ್ಲದ ಲೆಕ್ಕ ನಂಜಿ ಮಂತಿತ್ತ ಐಕಂದೆ ಐಟು ಒಂದು ಈ ಗೊಂಬೆದ ಸಾಮಾನು ಕೀಲುಗುದ್ರೆ ಸಾಮಾನು ನಾಟಕದಂತೆ ಸಾಮಾನು ಸೆಟ್ಟಿಂಗ್ಸ್ ಅವು ರೈಟ್ ಟೈಪ್ ಅವರಂಜಿ ಕೊಟ್ಟಿದಲ್ಲ ಕೊಂಡು ರಾಸಿ ಉರ್ದುಂಡು ರೆಡಿ ಆಮನೆ ಅಂಚ ಅಲ್ಪ ಅಂಚ ಅವರದ್ದು ಇಂಚ ಈ ಮೇಕಪ್ ಮೂವತ್ತ ಶುರು ಅಂತ ಜನಕ್ಕೆ ಇಲ್ಲಡೆಲ್ಲ ಪರ ಬಂಗಾಪ ಈ ಕೊಂಚ ಜನಕ್ಕೆ ಬಣ್ಣ ಇಲ್ಲಡೆಲ್ಲ ಪರ ಬಂಗಾಪನ ವಿಷಯ ಕೂಡ ಮೂಲೆ ತಿರ್ತ್ ಮಂಗಳೂರು ರಸ್ತೆಯಲ್ಲಿ ಇಟ್ಲಡೆ ಅಂಗಡಿ ಮಂತೇನೆ ಕಲರಸಿ ಕಾರ್ಡ್ಸ್ ಮೋಹನ ಸ್ವಾಮೀಜಿ ಉದ್ಘಾಟನೆ ಮಾಡ್ತೇನೆ ಶ್ರೀಕೃಷ್ಣ ಎಲ್ಲ ಆಯ್ತಿರು ಕುಕ್ಕಾಜ ಕಾಳಿಕಾಂಬಾ ಟೆಂಪಲ್ ಶ್ರೀಕೃಷ್ಣ ಎಲ್ಲ ಆಯ್ತೇನೆ ಉದ್ಘಾಟನೆ ಮಂತದ್ದು ಹಾರೈಸೋದು ಅರಿಬಾರದು ಹೋಗ್ತಿರು ಅಜ್ಜ ಒಟ್ಟಿಗೆ ನಮ್ಮ ಪನೋಲಿ ಬೈಲಿ ಕ್ಷೇತ್ರದ ರಮೇಶ್ ಅನ್ನಿ ಆರ್ಲ ಗೆಸ್ಟ್ ಆದಿತ್ತಿರು ಆರ್ಲ ಹಾರೈಸೋದು ಅಂಗಡಿ ಮಂತ ಹೋಗ್ತಿರು ಅವರದಕ್ಕೆ ಅಂಗಡಿ ಈ ಮಟ್ಟಕ್ಕೆ ಒಳ್ಳೆಂಡು ಇದಕ್ಕೆ ಒಂಜಿ 2 ಕಡೆಗೆ ಶಿಫ್ಟ್ ಅಂತ ಒಂದು ಮೂಜಿನದ ಅಂಗಡಿಯನ್ನ ಇತ್ತೆ ಮೂಲುಲ್ಲೆ ಅಂತ ಮೇಕಪ್ ಮೇಕಪ್ ಬತ್ತನ ಕಷ್ಟ ಕೆಲವು ಮೂಲೆ ಮೇಕಪ್ ಅಂತ ಹೋಗ್ತೀರಿ ಮೂಲೆ ಮೇಕಪ್ ಅಂತ ಮೂಲೆ ಡ್ರೆಸ್ಸಿಂಗ್ ಅಂತ ಹೋಗ್ತೀರಿ ಕೆಲವತ್ತು ಮೂಲೆ ದುಪ್ಪು ಹೋಗ್ತೀರಿ ಬಕ್ಕ ಇಂಚ ಔಟ್ ಸೈಡ್ ಲ ಹೋಪ ಮಲ್ಲ ಮಲ್ಲ ಇತ್ತ ಸ್ಕೂಲ್ ಡೇ ಮತ್ತೆ ಇತ್ತನ ಮಲ್ಲ ಮಲ್ಲ ಫಂಕ್ಷನ್ ಇತ್ತನ ಔಟ್ ಸೈಡ್ ಲ ಹೋಪ ಲೆತ್ತನಡೆಗಳ ಹೋಪ ಬತ್ತನಗೆಲ್ಲ ಮೂಲ ಮಂತ ಖಂಡಿತವಾಗಲ್ಲ ನಮ್ಮ ಸುರೇಶ್ ಅಣ್ಣನ ಈ ಕಲಾ ಬೇಲೆಗೆ ಈಗಲೇ ಉಮೇದು ಕೊರೆಯುತ್ತಂದ್ರೆ ಖಂಡಿತವಾದಲ್ಲಿ ಇಂಚ ಈ ಮುಖಾಂತರ ಅದು ಸರಿ ಸಾಕಾರ ಕೊರಲಿ ಅದೇ ಖಂಡಿತ ದೂರದಾಗ್ಲ ಅಂತ ಬರ ಇರೋದು ಜನ ವೀಟ್ಲ ಪರಿಸರದಾಗ್ಲಿ ಇದೇ ವರ್ಕ್ ವೀಟ್ಲ ಪರಿಸರದಾಗ್ಲಿ ದೂರ ಪೂರ್ವಾಗಿ ಪೋಪ ಜಾಸ್ತಿ ಲೆತ್ತನಡೆ ಪೋಪ ಏತೋ ಕಡೆಗೆ ಲೆತ್ತನಡೆ ಪೋಪ ಇನ್ನ ಕೆಲವು ಬೆತ್ತ ಮೇಕಪ್ ದ ಫೋಟೋಸ್ ಬರುತ್ತೆ ಸ್ಕ್ರೀನ್ ಹುಡುಕ ಕಡೆಗೆ ಅದಕ್ಕೆ ಪಡ್ಪೇರ ಬಂದ ಚಾನಲ್ ಯೂಟ್ಯೂಬ್ ಚಾನಲ್ ತೂದುಪಾರು ಮದತ್ತ ವಿಚಾರ ತೋಚಿಪಾವಣೆ ಜಾಗೆಲ್ಲಾದಿಪ್ಪು ವ್ಯಕ್ತಿಲಾದಿಪ್ಪು ಕಲಾವಿದರ ವಿಷಯ ಪನ್ನಾಗ ಮಸ್ತ್ ಬಡಿನಾಥ ಬೇಜಾರದ ವಿಷಯ ಬಂಡರ ಜನಕ್ಕೆ ತುಂಬ ಒಂಜಿ ಕಲಾವಿದನ ಒಂಜತ್ತು 2 ಜನತೆ ಅಂತ ಒಂಜೊಂಜೇ ಪಾತ್ರದ ಮನೋಗ ಬೇಜಾರು ನಮ್ಗೆ ಬರ್ದಿರಿ ನಮ್ಮ ಪ್ರೇಕ್ಷಕರಿಗೆ ನೆನಪಾಯರ ಆ ಉದ್ದೇಶ ಕಲಾವಿದರೆಲ್ಲ ಬರ್ತದೆ ಮದತ್ತ ವಿಚಾರ ಒಬ್ಬುಂಡು ಮಾತ ಪ್ರಯತ್ನ ಮಾಡೋದಲ್ಲ ಪಡ್ಪಿರ ಬಂದಂಗ್ಲ ಯೂಟ್ಯೂಬ್ ಚಾನಲ್ ಎಂಕ್ಲ ಈ ಬೇಲದ ಬಗ್ಗೆ ಈ 2 ಬಂದಿದೆ ಅಭಿಪ್ರಾಯ ಶ್ರೀಕದೇನ ಪಡ್ಪೇರ ಚಾನಲ್ ಮಾಪು ನಟ್ಟೋದಲ್ಲಿ ಸಾರಿ ಕೇಳೋದಿಲ್ಲ ದಯ ಬಂದ ಯಾರು ನಿಕ್ಲಿ ಕಾಪಾಡತ್ ಏರ್ಲ ಕಾಪಾಡ್ತೀರ ಅಂತ ದಯ ಬಂದ ಸುಮಾರು ಡೇಟ್ ಹಂಚಿದ್ದು ಎಲ್ಲ ಇಜ್ಜಿ ಸುಮಾರು ಡೇಟ್ ಆಡು ನಿಕ್ಲ ಈ ಕೆಲಸ ಉಂಟತಿ ಮಸ್ತ್ ಪ್ರಶಂಸನೀಯ ಕೆಲಸ ದಯ ಬಂಡ ಯಾನ್ ಎಕಾಡ್ ಬಂಡೆ ಪ್ರದರ್ಶನವಾಗದ ಕಲೆ ಮತ್ತು ಪ್ರದರ್ಶನವಾಗದ ಪ್ರೀತಿ ಇದ್ದು ವ್ಯರ್ಥ ಅಂತ ಎಂಗ್ಲ ಯಾನಿತ್ತಂಜಿ ಸಾಧಾರಣ ಗೊತ್ತಿಲ್ಲ ಜನಗಳಿಗೆ ಆಂಗ್ಲ ನನಾತು ಗೊತ್ತಾಗ್ಲಿಕ್ಕೆ ಮನ್ಪುನಂಚಿನ ಪ್ರಯತ್ನ ನಿಕ್ಲ ಅವರದಾದ ಎಂಗ್ಲ ಒಂಜಿ ದಿನದ ಜಾಸ್ತಿ ಆಗಿರ್ಲ ಏತೋ ಜನಗಳಿಗೆ ಇತ್ತ ನಿಕ್ಲ ಕೆಲಸ ಏತೋ ಜನಗಳಿಗೆ ಎನ್ನ ಗತಿಯಪ್ಪು ಏತೋ ಜನಗಳಿಗೆ ಎಂಕ ಗತಿಯಪ್ಪ ಐನು ನಿಕ್ಲೊಂಜಿ ಮಧ್ಯವರ್ತಿಲ ಅದು ಸಂಪರ್ಕ ಕಲ್ಪಿಸ ಬರುತ್ತೆ ನಿಕ್ಲಿಗೆ ಏಪಗ್ಲ ಚಿರರಲ್ಲಿ ಸಾಕಾರ ಇನ್ನೊಂಜಿ ಜರ್ನಿ ಕಲಾ ಸೇವೆದ ಜರ್ನಿ ಮುಖ್ಯವಾದಿ ಬೋಡ ಏನಂತ ಫ್ಯಾಮಿಲಿ ಬ್ಯಾಕ್ ಗ್ರೌಂಡ್ ಅಂಚೆನೆ ಬಾಕಿದ ಪಂಡರಿ ಸಪೋರ್ಟ್ ಈರಣ್ಣ ಇಲ್ಲದ ಕಡಪೋಡು ಇಲ್ಲದ ಮುಖ್ಯ ಆದ ಬೋರ್ಡ್ ಅವು ಅಕ್ಲ ಸಪೋರ್ಟ್ ಏನ್ ಚಾನಲ್ ಬರಲಿ ಇಲ್ಲ ಹಿಡಿದು ಫಸ್ಟ್ ಶುರು ಮಾಡ್ಪುನಾಗ ಎಲ್ಲ ಹೊಪ್ಪಲ್ಲ ಒಂಜಿ ಎಲೆ ಮಟ್ಟದ ಆರ್ಟಿಸ್ಟ್ ಸಿಮೆಂಟ್ ತುಳಸಿ ಕಟ್ಟೆ ಮನ್ಪುನ ಬೊಕ್ಕ ಸಿಮೆಂಟ್ ಬೇತೆ ಬೇತೆ ಡಿಸೈನ್ ಕಾಣಿಕೆಡಬ್ಬಿ ವೀಣೆ ಬುರ ಮಂತದ್ದು ಕಾಣಿಕೆಡಬ್ಬಿ ಅಂತ ಅಂಚೆ ಬುರ ಪಪ್ಪನೆಲ್ಲ ಸಪೋರ್ಟ್ ಇತ್ತಂಡು ಎಂಕ್ಲು ಬಂಡ ಮತ್ತೆ ಕೆಲ ಮಟ್ಟ ಇತ್ತಿನ ಬೊಕ್ಕ ಇತ್ತದೆಲ್ಲ ಅಪಾಗ ವ್ಯವಸ್ಥೆ ಇದ್ದಾನೆ ಇತ್ತದೆಲ್ಲ ಡ್ರಾಯಿಂಗ್ ಕ್ಲಾಸ್ ಆವಡ ಪೂರ ಅಪಾಗ ಇದ್ದಾನೆ ಅಕ್ಲ ಏತು ಇರಲ್ಲ ಹತ್ತು ಸಪೋರ್ಟ್ ಮಂತು ಅಂತೀರಿ ಇಲ್ಲೆಲ್ಲ ಬೀಡಿ ಕಟ್ಟು ಅಂತೀರಿ ಇಲ್ಲೇ ಪುನಗ ಬೀಡಿ ಕಟ್ಟಿನ ಅಪಾಗ ನನಗೆ ಗೊಂಬೆ ಬರಮಂತ ಅವಾಗ ಈ ಮೈದದ ಗಮ್ಮು ಅಂತ ಅದು ಮೈದದ ಗಮ್ಮು ಅಂತದ್ದು ಪೇಪರ್ ಅಂತ ಐನು ಬರೀ ಇಲ್ಲ ಯಾಕಲೆ ರೆಡಿ ಮಂತು ಕೊಡುತ್ತೀರಿ ಮೈದ ಗಮ್ಮು ಅಂತ ರೆಡಿ ಮಂತದ್ದು ಯಾನ ಮಣ್ಣಿಡು ಮಂತದ್ದು ಮಂತಂತೆ ಬೊಕ್ಕ ಕುಂಟು ಊರ ಬಾರಿ ಬಂಗ ಆಯ್ತಾನ ಅವಾಗ ಕುಂಟ ಹೊಡತ್ ಇತ್ತ ಲೈನಿಂಗ್ ದೀಪನ ಇತ್ತ ನಮ್ಮ ಮಿತ್ತಿಗೆ ಕುಂಟ ಹೊಡ್ಬನ ಆತ ಅಡಿಕ್ಲಾಗ ಇನ್ನೆಷ್ಟು ಹೋಗ್ನು ಕುಂಟ ಲೈನಿಂಗ್ ದೀಪನ ಕುಂಟು ಅವಾಗ ಲೈನಿಂಗ್ ಊರ ಮಸ್ತ್ ಬಡತಾನ ಅವಾಗ ಲೈನಿಂಗ್ ಊರ ಕುಂಟು ಜನ ಅವಾಗ ಬ್ಯಾನರ್ ಬೇರೆ ಅಂತತೆ ಐಟಿ ರಿಜೆಕ್ಟ್ ಆಯ್ನ ಬ್ಯಾನರ್ ಬೊಕ್ಕ ಬಾರ್ ಫಂಕ್ಷನ್ ಆಯ್ನ ಬ್ಯಾನರ್ ಐನು ಊರ ಕೊನತ್ತದು ಮುಕ್ಲಿಗೆ ಕೊರಂತೆ ಅವಾಗ ಅಕ್ಕನಕ್ಲು ರೆಡ್ದ ಅರ್ಧದು ಬೇರೆ ಬಂಗ ಬರ್ತದೆ ಕೊರಂತೀರಿ
ಬೊಕ ಫಸ್ಟ್ ಪ್ರೋಗ್ರಾಮ್ ಮಲ್ಪನಾಗ ಅಲ್ಪ ಪ್ರೋಗ್ರಾಮ್ ಅಲ್ಪ ತಿಕ್ಕುನ ಕಾಸು ಎಂಕ್ಲಿಗೆ ಲಾಸ್ಟ್ ಬಟ್ಟೊಡಿಗೆ ಬರೋದು ಜನ ಗಾಡಿದ ಬಾಡಿಗೆಲ್ಲ ಬಟ್ಟೊಡಿಗೆ ಬರೋದು ಜನ ಅಪ್ಪಾಗ ಈತು ಜನಕ್ಕೆ 10 ಜನಕ್ಕೆ ಪೂರ ವನಸ ದೇವಸ್ಥಾನ ಪೂರ ಇಲ್ಲೆಲ್ಲ ಖರ್ಚಿಗೆ ಹೋಗುವಂತ ಇಲ್ಲೆಲ್ಲ ಖರ್ಚಿಗೆ ನಕ್ಕ ನಕ್ಕಲು ಮಸ್ತ್ ಭಂಗ ಬರ್ತದೆ ಅನ್ನೇ ಎಣ್ಣನೆ ಟೀಮುಡು ಕರಕದ ವೇಷ ಪೂರ ಪಾಡುವಂತೆ ಅಪ್ಪಾಗ ಕರಕದ ವೇಷ ಪಾಡುವಂತೆ ಆಯ್ನ ವೇಷ ಮಂತದ್ದು ಪ್ರೋಗ್ರಾಮ್ ದೊಡ್ಡ ಬರುವಂತೆ ಎಲ್ಲ ಮಸ್ತ್ ಸಪೋರ್ಟ್ ಮಂತದೆ ಅಪ್ಪಾಗ ಇತ್ತೆ ಅದಕ್ಕೆ ಮದಿಮೆ ಅಂಡ್ ಮದಿಮೆ ಅದು ಗೀತಾ ಪಂಡದು ಸಂಬೂರ್ದಲ್ಲ ಏನು ಹೊಡಿದ್ದಿ ಗೀತಾ ಪಂಡ ಅಲ್ಲ ಅಂಚೆನೆ ಎಂಕ್ಲಿಗೆ ಈತ ಜನ ಅಲ್ಲಿ ಟೈಲರ್ ನೇ ತುದಾತನೆ ಟೈಲರ್ ಅದ ಟೈಲರ್ ಅಂತ ಸ್ಟಿಚಿಂಗ್ ಪೂರ ಸಾಧಾರಣ ಅಂತಾರೆ ಬೇತೆ ವರ್ಕರ್ಸ್ ನಕ್ಲಿಲ್ಲ ಸ್ಟಿಚಿಂಗ್ ಸಾಧಾರಣ ಮಂಪಲ್ಲ ಒಂದ್ಸರ್ತಿ ಇದಾದ ಬಂದ ಎಂಕ್ಲ ಎಂಡ ಮಲ್ಲ ಬಜೆ ಇನ್ನಷ್ಟು ಇಜ್ಜ ಅಂತಲ್ಲ ಎಂಚಿನ ಕುಡ್ಲ ಟೈಲರ್ಸ್ ಬರ್ತಾರೆ ಅಂತಾನೆ ಡ್ರೆಸ್ ಕೃಷ್ಣ 10 ಕೃಷ್ಣ ಗಾನ ಆರ್ಡರ್ ಮುಲ್ಪ ಕುಡ್ಲ ಹೋದನ್ನ ಕುಡ್ಲ ಡ್ರೆಸ್ ಇಜ್ಜಿ ಕೃಷ್ಣನ ಕಚ್ಚಜ್ಜಿ ಖಾಲಿ ಆತಂದು ದಾದ ಪಗ ಸ್ಟಿಚಿಂಗ್ ಗೊತ್ತಿತ್ತು ನಂಗೆ ಫುಲ್ ಕಟ್ಟಿಂಗ್ ಒಂದು ಗೊತ್ತಿತ್ತು ಮತ್ತು ಬಂದ ಮೆಟೀರಿಯಲ್ ಪತ್ಮತ್ತೆ ಮಲ್ಲ ಪಂಡ ಇಂಚು ಆತನ ಕಚ್ಚೇಜ್ ಅಲ್ಲೇ ಕಚ್ಚೆ ಅವರು ಫುಲ್ಗ ಅದೇ ರಬ್ಬಿ ಜನ ಸೇರಿದು ಎಲ್ಲ ಸೇರಿದು ಬುಲ್ಪಾನಾಗ ಸಾಧಾರಣ 14-15 ಕಚ್ಚೆನು ಬುಲ್ಪ್ ಊಟಕೊಳ್ಳೋದು ರೆಡಿ ಮಂತು ಕೊಡ್ತಾರೆ ಇನಿಕ್ಲ ವಾರ್ಡರ್ ಬಂದಾಗ ಅವರ ಮೂಲ 25 ಡ್ರೆಸ್ 10 ಡ್ರೆಸ್ 15 ಡ್ರೆಸ್ ಇತ್ತು ಅಂದ ಆಗ ವಾರ್ಡರ್ ತನಾಗ ಐಟ್ 25 ಡ್ರೆಸ್ ಈ ಎಂಕ್ಲ 25 ಡ್ರೆಸ್ ಅಲ್ಪ ಲೆಸ್ ಆದಿಪ್ನ ಖಾಲಿ 10-15 ಡ್ರೆಸ್ ಮಾತ್ರ ಬುಕ್ಕದ 10-15 ಡ್ರೆಸ್ ಅವ್ರು ಐನು ಬುಲ್ಪ್ ಊಟಕೊಳ್ಳೋದು ಎಂಕ್ಲ ಮಲ್ಪ ಬುಲ್ಪುಟಕೊಳ್ಳೋದು ಮಲ್ಪ ಅಲ್ಲ ಸಪೋರ್ಟ್ ಐನ್ ಅತ್ತಂದೆ ಎಂಕ್ಲ ಪ್ರೋಗ್ರಾಮ್ ಪೋಯ್ ನಾವು ಕೆಲವರಿಗೆ ಒನಸಿಪ್ಪುಜಿ ನೈಟ್ ಕತ್ತಲೆಗೆ ಒನಸಿಪ್ಪುಜಿ ಪ್ರೋಗ್ರಾಮ್ ದಲ್ಪ ಅವಾಗ ಏನು ಬಲ್ಲಿ ಫೋನ್ ಅಂತ ಕತ್ತಲೆಗೆ ಒಂಜಿ 10 ಜನ ಒಂಜಿ 25 ಜನ ಒನಸ್ ಜಾಸ್ತಿ ಅಂತ ಎಂಕ್ಲು ಬಂದಾಗ ಒನಸ್ ರೆಡಿ ಆದಿತ್ತು ಅಲ್ಲ ಕೈ ಅಡಿಗೆ ಬಂದಂಗ್ಲ ಟೀಮ್ ದಗ್ಲಿಗೆಲ್ಲ ಬಾರಿ ಇಷ್ಟ ಟೀಮ್ ದಗ್ಲಿಗೆ ಬಾರಿ ಇಷ್ಟ ಇದು ಇಲ್ಲದ ಸಪೋರ್ಟ್ ಇಜ್ಜಿಂದ ಮುಂದುವರಿಯರ ಬಾರಿ ಬಂದ ಒಟ್ಟಿಗೆ ಜೋಕಲ್ಲ ಅಕ್ಲಿಡ್ದ ಆಪನಾಥ ಮನ್ಪೀರು ಓಡೆ ಮುಟ್ಟ ಬಂದ ಎಂಗ್ಲ ಜೋಕ್ಲ ವ್ಯವಸ್ಥೆ ಅಂತ ಎಂಗ್ಲಿಗೆ ಬೇಜಾರ ಎಂಗ್ಲಿ ಸ್ಕೂಲ್ ಡೇ ಅಮ್ಮ ಮತ್ತ ಜೋಕ್ಲಿನ ಶಾಲೆ ಸೀದಾ ಇಡಿಗೆ 4 ಗಂಟೆಗೆ ಶಾಲೆ ಬಿಟ್ಟು ಶಾಲೆ ಇಡಿಗೆ ಮುಲ್ಪ ಅಕ್ಲು ಇತ್ತನಾಥ ಇತ್ತಿರು ಪೆಜ್ಜಿನಾಥ ಪೆಜ್ಜಿಯವರಿಗೆಲ್ಲ ಡ್ರೆಸ್ ಮತ್ತೆ ರಾಸಿ ಪೆಜ್ಜಿನಾಥ ಪೆಜ್ಜಿಯರು ಲಾಸ್ಟಿಗೆ ಪೋಲಾನ ಡ್ರೆಸ್ ರಾಸಿ ಬೂರಿಯರ್ನ ಅಕ್ಲಿ 4 ಗಂಟೆ ರಾತ್ರಿ ಗಿಲ್ಲರ್ ಜೋಕ್ಲೆಲ್ಲ ಸಪೋರ್ಟ್ ಉಂಡು ಫನಲ್ಲಿ ಜೋಕ್ಲ ಅಂಚ ಅಂಜಿ ನಮ್ಮೊಟ್ಟಿಗೆ ದಿವಸ ಜೋಕ್ಲು ಮೊಬೈಲ್ ಜೋಕ್ಲ ವಿಷಯ ಮಾಡ ಜೋಕ್ಲಿ ತೀರ್ನ ಫೀಲ್ಡ್ ಬರ್ಪುನ ತೋಜುದಿಲ್ಲ ದೇವರನ ದಯ ದುಂಬುದ ದೇವರನಿಚ್ಚೆ ದೇವರನಿಚ್ಚೆ ಬರ್ಪುನತ್ತು ಉಳ್ಳೇರು ಎಲ್ಲ ಮಗಲು ಭರತನಾಟ್ಯ ಕ್ಲಾಸ್ ಹೋಗುದಿಲ್ಲ ಮಗಲು ಮಲ್ಲಾಲು ಅಲ್ಲಿ ಭರತನಾಟ್ಯ ಕ್ಲಾಸ್ ಮಾತ್ರ ಹೋಗುದಿಲ್ಲ ಡ್ಯಾನ್ಸ್ ಗಿನ್ಸ್ ಪೂರ ಮಂತೊಂದಿಲ್ಲ ಮಂತೊಂದಿಲ್ಲ ಎಲ್ಲ ಮಗೆ ಡ್ರಾಯಿಂಗ್ ಆಕ್ಟಿವ್ ಅದಿಲ್ಲ ಮಲ್ಲಲ್ಲ ಡ್ರಾಯಿಂಗ್ ಇಲ್ಲ ಮಲ್ಲಲಿಗೆ ಮನಿ ಗಣೇಶೋತ್ಸವ ಡ್ರಾಯಿಂಗ್ ಸೆಕೆಂಡ್ ಪ್ರೈಸ್ ಸಿಗದಂಡೆ ಇಲ್ಲಿ ಕರೆಕ್ಟ್ ಕ್ಲಾಸ್ ಮಾತ್ರ ಬಂದಿಲ್ಲ ಒಟ್ಟಿಗೆ ಡ್ರಾಯಿಂಗ್ ಕ್ಲಾಸ್ ಇರಲಿಲ್ಲ ಡ್ರಾಯಿಂಗ್ ಎಲ್ಲ ಮಂತೊಂದಿಲ್ಲ ಅಡ್ಡ ಡ್ರಾಯಿಂಗ್ ಉಂಡಾಯನಲ್ಲ ಸೇರೊಂದಿರಿ ಎಂಗ್ಲ ಫೋನ ಕೊಟ್ಟಿಗೆ ನಾವು ಜಲ್ಲ ಹೋಗ್ಬೋದು ಗಡಿಗೆ ಪ್ರೋಗ್ರಾಮ್ ಫೋನ ಕೊರೋದ ಈತ ಪೊರ್ತು ಎಕ್ಲೊಟ್ಟಿಗೆ ಕರಿಯರ್ ಇರ್ನ ಜೀವನ ಶೈಲಿ ಇರನ ಬಂಗದ ಅವದಾದವನ್ನ ಪೂರ ತೆರಿಪಾದ ಕೊರಿಯರು ಫಸ್ಟ್ ಸೊಲ್ಮೆಲು ಇರ ಗಡ್ಡಾವಡು ನನಾತ್ ಇಂಚಿನ ಒಂಜಿ ಬೇಲೆ 25 ವರ್ಷ ಪಂಡದು ನನಾತ್ 100 ವರ್ಷ ಕಡತದು ಕೋಡು ಎಂಗ್ಲ ಜಾಸ್ತಿ ಇರ್ನ ಸಂಸ್ಥೆ ಪೊರ್ಲಾವಡು ನನಾತ್ ಅವಕಾಶಗಳು ಕೂರ್ದು ಬರೋದು ನಡೆದು ಎಂಗ್ಲ ದೇವ ಇರುದಮ್ಮನ ಜನ ದೇವರ ಪ್ರಾರ್ಥನೆ ಬಂತಲ್ಲ ಎಡ್ಡಾವಡು ಸೊಲ್ಮೆಲು ಧನ್ಯವಾದ ಬಂದಲೆ ಸುರೇಶ ನನ್ನ ಕಲಾ ಜೀವನದ ಕಥೆಯನ್ನು ತೆರೆಯೊಂದು ಬತ್ತ ಕಲಾ ರಸಿಕ ಆರ್ಟ್ಸ್ ಗೊಂಬೆ ಬಡಗ ಆರ್ ನೆತ್ತ ಒಂಜಿ ಮುತಾಲಿಕೆಡು ಆರ್ ಮಂತೊಂದು ಪುನಂಜನ ಬೇಲೆ ಆರ್ನ ನೇತೃತ್ವಡು ಪುನಂಜನ ಈ ಬೇಲೆ ಒಂಜಿ 10 ಜನಕ್ಕೂ ಆರ್ನ ಪಿರವಡು ಬೇಲೆ ಆರ್ನೊಟ್ಟಿಗೆ 40 ಜನ ಮುಟ್ಟ ಒಳ್ಳೆರು ಬಂದಿರು 45 ಜನ ಆರ್ನೊಟ್ಟಿಗೆ ಕಲಾ ಸೇವೆಯನ್ನು ಮಂತೊಂದಿರು ಅಂಚನೆ ಆರ್ಲ ನಾಟಕ ರಂಗ ಆದಿಪ್ಪು ಅಂಚನೆ ಮೇಕಪುದ ಬೇಲೆ ಆದಿಪ್ಪು ಅಂಚನೆ ಇಂಚಿನ ಗೊಂಬೆ ಬಡಗ ಪ್ರತಿ ಒಂಜೆಲ್ಲ ಮೂಜಿ ಈ ವಿಚಾರಡ್ಲ ಪ್ರತಿ ನೆಟ್ಟಾರು ಬಾರಿ ಹೊರಲುಡೆ ಆರ್ಮಂತ ವಿಷಯ ನಮ್ಗೆ ತೀರ್ಪಾದ ಬರೆಯೋದು ನಿಕ್ಲೆ ಮಾತ ಈ ವಿಡಿಯೋ ಇಷ್ಟ ಆದ ಪುನಃ ಅರ್ನ ಬಂಗದ ಕಥೆದಾದ ಕಲಾವಿದರ ಪುನಂಜನ ಕಲಾವಿದರಿಗೆ ಕೆಲವೊಂಜಿ ಬಂಗದ ಸನ್ನಿವೇಶಗಳು ಇತ್ತ ಎದುರು ಆ ಒಂದುಂಡು ಕೊರೋನಾ ದುಃಖ ಬಾರಿ ಬಂಗದ ವಿಷಯಗಳು ಎದುರಾದುಂಡು ಅಂಜನೆ ಇತ್ತೆ 10 ಗಂಟೆ ನಮ್ಮ ಕಾರ್ಯಕ್ರಮ ಮುಗಿಕೊಡು ಒಂದೊಂದು ವಿಷಯ ನಮ್ಮ ತುಳುನಾಡು ಮಲ್ಲ ಒಂಜಿ ಪೆಟ್ಟು ಬರುದುಂಡು ನೆತ್ತ ವಿಷಯ ಈ ಬೇಜಾರ ಸಂಗತಿ ನಾನು ತೀರ್ಪಾದ ಬರೆಯೋದು ಅಯ್ನಾತ್ ಈ ವಿಷಯ ಮಾತ್ರ ಎತ್ತದು ಎಡ್ಡೆ ಒಂಜಿ ಕಲಾವಿದರಿಗೆ ಆದ ಪುನಂಜನ ಆ ಬಂಗ ಇಡೆಗೆ ಉಂತೋಡು ಬಂದ್ಬಿಡೋದು ನಮ್ಮ ಪಡಪೇರದ ಉದ್ದೇಶ ಅಕ್ಲು ಪೊರ್ಲುದ ಜೀವನ ಮನ್ಪೂಡಕ್ಲಿ ಅವ ಕಲೆನೇ ನಂಬುದು ಪುನಂಜನ ಕಲಾವಿದರಿಗೆ
ಅಕ್ಲ ಪೊರ್ದ ಜೀವನ ಮನ್ಪೋಡು ನಮ್ಮ ಉದ್ದೇಶ ಅಂಚರ್ಪನಾಗ ಈ ವಿಡಿಯೋನ ಮಾತೆಲ್ಲ ನಿಕ್ಲು ತೂವೋಡು ಸಂಪೂರ್ಣವಾಗಿ ತೂವೋಡು ಅಂಚನೆ ಆಯ್ನಾತ ನಿಕ್ಲ ಫ್ರೆಂಡ್ಸ್ ರಿಲೇಷನ್ಸ್ ರಿಲೇಟಿವ್ಸ್ ಏರು ಮಾತ ಉಳ್ಳಿರಕ್ಕೆ ಮಾತು ಶೇರ್ ಮಾಡ್ಕೊಡು ಬಂದು ಅದಕ್ಲ ಭಿನ್ನ ಮಂತದಲ್ಲೇ ಆಯ್ನಾತ್ ಮಾತೆಲ್ಲ ವಿಡಿಯೋ ಪೂರ್ತಿ ಅದು ತುಲೆ ಅಂಜನೆ ಇಷ್ಟ ಆದಿತ್ತು ಲೈಕ್ ಕೊರ್ಲೆ ಶೇರ್ ಮಾಡ್ಲಿ ಅಂತ ಕೇಳೊಂದು ಆಯ್ನಾತ್ ಬೇಗ ನನೊಂಜಿ ಮದತ್ತ ವಿಚಾರದೊಟ್ಟಿಗೂ ನಿಂಗ್ಲ ತುಂಬ ಬರೋದಲ್ಲೇ ಮಾತ್ರೆಗಳೇ ಟಾವಡ್ ಸೊಲ್ಮೆಕ್